ಕಾಪಿಕಾಡ್ನ ಮಗೆ ಅಂದು ಪಂಡ ಅವು ಲೆಗಸಿ ಅರ್ನ ಕರೆಕ್ಟ್ ಕರೆಕ್ಟ್ ಅರ್ನ ಲೆಗಸಿನಿ ಪತ್ತೊಂದು ಯಾನ್ ಅರ್ನ ಮಗೆ ಅಂದು ಪಂಡದ ಹಿಂಗೆ 500 ರೂಪಾಯಿದ ಕುಚಿಬೋದು ದೆಪ್ಪ ಆ್ಯಪ್ ಅತ್ತ ಅರ್ನ ಮಗೆ ಅಂದು ಪಂಡದ ಹಿಂಗೆ 4,500 ಡ್ರೆಸ್ ದೆಪ್ಪ ಆ್ಯಪ್ ಸತ್ಯ ಸತ್ಯ ಎನ್ನ ಲೈಫ್ ಇಂಚ 2,000 ರೂಪಾಯಿ ಅಕೌಂಟ್ 1,000 ಅಕೌಂಟ್ 850 ರೂಪಾಯಿ ವೈಟ್ ಅಕೌಂಟ್ ಪುನಃ ಸುಮಾರು ಸತಿ ಇನ್ಸ್ಟೆನ್ಸಸ್ ಬೈದನು ಯಾನು ಒಪ್ಪನ್ ಅದು ಬಂತ ಬಟ್ ಆ ಡ್ರಾಮಾದ ಜಾಪಾರ್ಕ ಬಂತ ಅನ್ನೊಂಡತೆ ಅವೆ ನನ್ನ ಮುಂದುವರಿಸು ಏರು ಆ ರಾಜನ ರಿಪ್ಲೇಸ್ಮೆಂಟ್ ನಂಚಿಂದ ಕುಡಂಜಿ ರಾಜೆ ಬರ್ಪಿನ ಮಸ್ತ್ ಡೌಟ್ ಅಂಡ್ ಆ ರಾಜ ಮಂತಿನಂಚಿಂದ ಪುದರ್ ಉಂಡದೆ ಅವೇನು ಮೇಂಟೈನ್ ಮನ್ಪೇರೆ ಯಾನ್ ಖಂಡಿತವಾದ ಪ್ರಯತ್ನ ಮಾಡ್ತಾರೆ ಟ್ರೈಲರ್ ರಿಲೀಸ್ ಅನ್ನಾಗ ಒಂಜಾತ ಕಮೆಂಟ್ಲೆ ಅಂತೂಯ ಅರ್ಜುನ್ ಕಾಪಿಕಡ್ ತೋಜ್ಜಿರ್ ಮಾರ ಪಿಕ್ಚರ್ ಆರ್ ಹೀರೋ ಅತ್ತ ಈ ಸಿನಿಮಾದ ಬಂಡದೊಂದು ಯಾಪಂಡ ಹೀರೋ ಒಂದು ಬನ್ನಿಗುಳ್ಳೆ ಮೇನ್ ಕ್ಯಾರೆಕ್ಟರ್ ನಾನು ಇನಿಕ್ಲೆಂಡ್ ಎನ್ನ ಮಸ್ತ್ ಜನ ಬಂದ್ಪೇರು ಹೀರೋ ಇಂಚು ಹೀರೋ ಅದ ಐ ಗ್ಯಾನ್ ಅದ ಬಂದ್ಬಿನಿ ಗೊತ್ತಿಲ್ಲ ಯಾನ್ ಹೀರೋ ಆಡೊಂದು ಬೈದಿನ ಯಾನು ಆಕ್ಟರ್ ಆಡೊಂದು ಇದು ಮಗಲ್ ಬೈದಲ್ ಸೊ ಆ ಒಂಜಿ ಫೀಲ್ ಉಪ್ಪುಂಡತೆ ಫಾದರ್ಹುಡ್ ಅಲೆಗ್ಲು ಅಂತ ಟೈಮ್ ಕೊರೋಡು ಅಲ್ಲೊಟ್ಟಿಗೆ ಅಂತ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು ಬಂದು ಸೊ ಮೈ ಡಾಟರ್ ಆಲ್ಸೋ ನೋಸ್ ಅಲೆಗ್ಲ ಗೊತ್ತುಂಡು ಆ ಮೇರು ಆಫೀಸ್ ಹೋಗ್ತೀನಿ ಅರ್ಜುನ್ ಕಾಪಿಕಾಡ್ ಏರು ದಾದ ಬಂದು ಎಂಚ ಬಣ್ಣಂದುಲ್ಲ ಒಪ್ಪ ಆಫೀಸಿಗೆ ಬಂದುಲ್ಲ ಬಣ್ಣ ಆ ರೀತಿ ಸಿನಿಮಾ ಉಳ್ಳರಿಂದ ಬಲ್ಲೆ ಗೊತ್ತಿದ್ದ ಸಿನಿಮಾಡ ಸಾಲ್ ಪದ್ಯ ತುಪ್ಪಲ್ಲದೆ ಬಣ್ಣ ಗೊತ್ತುಂಡು ಬಂಡ ಅಲ್ಲಿಗೆ ಕಾಮನ್ ಆತಂದು ಆ ಮೇರ್ಲ ಟಿವಿ ಬರ್ಪೇರ ಆತೆ ನೆಕ್ಸ್ಟ್ ಇತ್ತೆ ಕೆಲವರು ಇಂಚ ಪನ್ಪುನ ಕೊಲ್ಲೊಲ್ಲೆ ಇರೆಗ್ ಅಕ್ಲೆ ಮಾರೆ ಅಕ್ಲೇನೆ 4 ಜನ ಅಂತೂ ಏತು ತೂಪಿನ ಅಕ್ಲೇನೆ ಏತು ತೂಪಿ ಅವು ಏನು ಮಸ್ತ್ ಮಲ್ಲ ರಾಂಗ್ ಅಂದು ಬಂದು ಈತು ವರ್ಷದಿಂದ ನಮ್ಮನ್ನು ಬಂಜಾರ ತೆಲುಪು ಅಂತ ತಿನ್ನಕೊಂಡು ಈತು ವರ್ಷದಿಂದ ಸಿನಿಮಾ ರಂಗಗೂ ಇದು ಪುದರ್ ಬರ್ರ ಕಾರಣ ಅಕುಲೆ ಅನ್ನ ಇದು ಎಂಕುಲಿ ಎಂಚಿನ ಫಿಲ್ಮ್ ಇತ್ತಂದು ನಾಡಲ್ಲ ತುಳು ಫಿಲ್ಮ್ ಬಲ್ಪು ನಕಲ ಮೋನೆಡು ಇದನ್ನ ದಾದೆ ಬನ್ನಾಗ ಇತ ಫಿಲ್ಮ್ ಆಕ್ಟರ್ ನಕಲು ಒಂದು ಬನ್ನಾಗ ಇತ ಪಿದ ಇಡು ದೂಪಿನಾಗ್ಲೆ ಗೊಪ್ಪುಂಡು ಆಕ್ಟರ್ ನಕಲು ಬಣ್ಣಾಕನ ಲೈಫ್ ಎಂಚಿನ ಮಾರ ಭಯಂಕರ ಪಾಶ್ ಅಕ್ಲೆ ಕೋಟಿ ಗಟ್ಲೆ ಕಾಸು ಬರ್ಪುಂಡು ಅಂಚೊಪ್ಪೇರು ಎಂಚೊಪ್ಪೇರು ಆಸ್ ಅ ಹೀರೋ ಇತ್ತೆ ತುಳುಟು ಹೀರೋ ಆದ ಮಂದಿನಟ್ಟು ಜಾಸ್ತಿ ಸಿನಿಮಾ ಮಂದಿನ ಇರಡೆಗೆ ಏನೋನೆ ಇದು ಹೀರೋ ವರಿ ಜಾಸ್ತಿ ಪೇಮೆಂಟ್ ಪನ್ಪೆ ಬಂದೇನಲ್ಲಿ ಒಂಜಿ ಸಿನಿಮಾ ಅಣ್ಣ ನಿಜವಾದ ಒಂದು ಹೀರೋ ಆಯ್ನ ನಾರ್ಮಲ್ ಲೈಫ್ ಉಡುಪುನಾಗ ಏತ್ ಖರ್ಚುಲು ಉಪ್ಪು ಅಂದ ಇತ್ತೆ ಎಂಕಲ್ಲಕ ನಿಕಲು ಉಪ್ಪೇರ ಕರೆಕ್ಟ್ ಆ ಒಂಜಿ ನಿಕನ ಲೈಫ್ ಸ್ಟೈಲ್ ಎಂಚೋಪುನ ಓಪನ್ ಲೈ ಡೆಫಿನೆಟ್ಲಿ ವಿಷಯ ಎಂಚಿನ ಅಂತ ಬಂಡ ಇರೆಗ್ ಅಟ್ ಒನ್ ಪಾಯಿಂಟ್ ಆಫ್ ಟೈಮ್ ಅದು ಬಕ್ಕ ಇರೆಗ್ ಆತನೇಟ ಇರ್ನ ಮಮ್ಮಿ ಡ್ಯಾಡಿ ಇರೆಗ್ ಫುಲ್ ಇಂಚೊಪ್ಪೆ ಆಕಲು ಏಪಗಲ ನಮ್ಮ ಸಪೋರ್ಟ್ ಉಪ್ಪೆ ಅಣ್ಣ ಒನ್ ಪಾಯಿಂಟ್ ಹಿಡ್ದು ಬಕ್ಕ ಈರೆ ಒಂಜಿ ಇರೆಗ್ ಒಂಜಿ ಮೆಚುರಿಟಿ ಬರ್ತದೆ ಬಕ್ಕ ಈರೆಗ್ ಎಂಚಿನ ಅಂಡಲ್ಲ ಇರೆಗ್ ಮನಸ್ಸೇ ಬರ್ಪುಜಿ ಅಕಲ್ಡ ಪೋದು ಇಂಚ ಇಂಚ ಪನೋಡು ಹಿಂಗೆ ಪ್ರಾಬ್ಲಮ್ ಉಂಡು ಸೊ ಇರ್ನ ಪ್ರಾಬ್ಲಮ್ಗೆ ಈರೇ ಒಂಜೊಂಜಿ ಸೊಲ್ಯೂಷನ್ ನಾಡೊಂದು ಪೋಪ ಆಫ್ಕೋರ್ಸ್ ಎನ್ನ ಲೈಫ್ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಉಂಡಾತೆ ಮಸ್ತ್ ಉಂಡು ಪಂಡ ಎನ್ನಲ ಎಂಚ ಪರಿಸ್ಥಿತಿ ಇತ್ತು ಪಂಡ ಎನ್ನ ಅಕೌಂಟ್ 2,000 ರೂಪಾಯಿ ಮುಟ್ಟ ಬೈದಿನಲ್ಲ ಉಂಡು ಮಿನಿಮಮ್ ಬ್ಯಾಲೆನ್ಸ್ 2,000 ಬೈದಿನಲ್ಲ ಉಂಡು ಅಂಡ ಎಂಕುಲ್ ದಾದ ಮನ್ಪೋಗೋತಾನೆ ಒಂಜಿ ಬಿಲೀಫ್ ದೀಪ ನಮ್ಮ ಬೈದಿನ ಮೂಲ ಬೆಂಡ್ರೆ ನಮ್ಮ ಕಷ್ಟನ ಎರಡೆಲ್ಲ ಪಂಡ ನಂಗೆ ಅವು ಇಂಪಾರ್ಟೆಂಟ್ ಅತ್ತು ನಮ್ಮ ಕಷ್ಟನ ನಮ್ಮ ಮೂಲ ಹಿಡ್ದು ಐಕೆ ಎಂಚಿನ ಸೊಲ್ಯೂಷನ್ ತಿಕ್ಕೇರ ಹಾಪುಂಡು ಅವೇನು ನಾಡೊಂದು ಪೋ ಗೊತ್ತಾಂಡೆ ಪ್ರತಿಯೊಂದೆಲ್ಲಕ್ಕೂ ಎಂಕ ಲೈಫ್ ಮಸ್ತ್ ಪ್ರಾಬ್ಲಮ್ ಇತ್ತು ಎನ್ನ ಲೈಫ್ 2,000 ಬ್ಯಾಲೆನ್ಸ್ ಬೈದಿನ ಒಂಜಿ 2 ಸತಿ ಅತ್ತು ಸುಮಾರು ಸತಿ ಬೈದನು ಅಂಡ್ ಎನ್ನ ಒಂಜಿ ದಾದ ಬಂಡ ಹಿಂಗೆ ನುಪ್ಪು ತಿಂದ್ರೆ ನುಪ್ಪು ಬಕ ಹಿಂಗೆ ಕುಲ್ಲರೆ ಇಲ್ಲಾಗ ಹಿಂಗೆ ದಾಲ ತೊಂದರೆ ಹಿಂಗೆ ಕಂಚಿಂದ ಒಂಜಿ ದೇವರ ದಯಟೆ ಹಿಂಗೆ ಕಂಚಿನ ದಾಲ ಆತಿ ಅಣ್ಣ ಪರ್ಸನಲ್ ಇರು ಪಂಡಿಲ್ಲ ಕಣೆ ಖರ್ಚಿ ನಮಗೆ ಲೈಫ್ ಖರ್ಚು ಪಂಪಿನ ನಾರ್ಮಲ್ ಇದು ಎಂಕುಲ್ ಒಂಜಿ 70 ರೂಪಾಯಿದ 100 ರೂಪಾಯಿದ ಕುಚ್ಚಿ ದೆಪ್ಪೆರ ಬಾಪ ಡ್ರೆಸ್ ದೆಪ್ಪೆರ ಬೋನಾಗ ಒಂಜಿ 500 ರೂಪಾಯಿದ 600 ರೂಪಾಯಿದ ಪಂಡ ಎಂಕುಲ್ ಮಿಡಲ್ ಕ್ಲಾಸ್ ತಕ್ಕ ಆಲೋಚನೆ ಮಸ್ತ್ ಜನ ಅಂಜಿನ ಕುಲೆಪ್ಪುಂಡು ನಿಕ್ಲೆಗೆ ಬೋರೆ ನನಗೆ ಬ್ರ್ಯಾಂಡೆಡ್ ಡ್ರೆಸ್ಸೇ ಪಾಡೋಡು ಸೆಲೂನ್ ಬನ್ನಾಗ ಆಯ್ತಾ ಮಲ್ಲ ಯೂನಿಸೆಕ್ಸ್ ಅಂಚಿನ ಉಪ್ಪುಂಡು ಅಂಚಿನಡೆಗೆ ಪೋಡು ಸಾಧಾರಣವಾದ ರಿಕ್ಷಾಡ್ ಪೋದು ತಿರುಗೇರ ಪೂಜಿ ಬಸ್ ತಿರುಗೇರ ಈ ಸ್ಟ್ರಗಲ್ಸ್ ಬಂದು ಎಸ್ ತುಲೆ ಈ ಪಂಡಿನ ಕರೆಕ್ಟ್ ಎನ್ನೈಟ್ ಉಂಡಾತೆ ಐ ಹ್ಯಾವ್ ಡನ್ ಇಂಚಿಂದ ಕಾಂಪ್ರಮೈಸಸ್ ಎಂಡ ಏಪ ಎನ್ನ ಫಂಡ್ ಎಂಡ ಕಾಸು ಏಪ ಕಮ್ಮಿ ಪುಣದೆ ಯಾನ್ 70 ರೂಪಾಯಿದ 80 ರೂಪಾಯಿದ ಏಕಲ ಬೋದು ಗಡ್ಡ ದೆಪ್ಪ ಅದಿನೊಂಡು ಪೋತಾರೆ ಆಫ್ಕೋರ್ಸ್ ಪೋತೆ ಬ್ರೋ ಎಂಕೈಟ್ ಪಂಡಲ್ಲ ನಾಚಿಕೆ ಕಾಪಿಕಾಡ್ನ ಮಗೆ ಅಂದ ಪಂಡ ಅವು ಲೆಗಸಿ ಅರ್ನ ಕರೆಕ್ಟ್ ಕರೆಕ್ಟ್ ಅರ್ನ ಲೆಗಸಿನಿ ಪತ್ತೊಂದು ಯಾನ್ ಅರ್ನ ಮಗೆ ಅಂದ ಪಂಡದ ಹಿಂಗೆ 500 ರೂಪಾಯಿದ ಕುಚಿಬೋದು ದೆಪ್ಪ ಆ್ಯಪಸಿ ಅತ್ತ ಅರ್ನ ಮಗೆ ಅಂದ ಪಂಡದ ಹಿಂಗೆ 4,500 ಡ್ರೆಸ್ ದೆಪ್ಪ ಆ್ಯಪಸಿ ಕರೆಕ್ಟ್ ಅದೇ ಕರೆಕ್ಟ್ ಯಾನ್ ಎನ್ನ ಪ್ರೊಫೈಲ್ನ ಲೋ ಆದಿತ್ತೆ ಎಂಕುಲು ಖಾಲಿ ಗಾಡಿ ತಿರುಗು ಅಂದ ಪಂಡಿನ ಎಂಕಲ್ಡ ಪೂರದ ದೇವರ ದೈಟ್ ಪೂರ ಎಡ್ಡೆ ಪೋಗೊಂಡು ಉಂಡು ಅತ್ತು ಅಂಡ ದೇವರ ಈತನೆಟ ಕೈಲ ಬಿಡ್ತಿದ್ದೆ ಸತ್ಯ ಸತ್ಯ ಎನ್ನ ಲೈಫ್ ಇಂಚ 2,000 ರೂಪಾಯಿ ಅಕೌಂಟ್ 1,000 ಅಕೌಂಟ್ 850 ರೂಪಾಯಿ ವೈಟ್ ಅಕೌಂಟ್ ಪುನಃ ಸುಮಾರು ಸತಿ ಇನ್ಸ್ಟೆನ್ಸಸ್ ಬೈದನು ಒಂದು ಯಾನ್ ರೆಡ್ ಒಂದೇ ಮನ್ಪುಂಜಿ ಯಾನ್ ಓಪನ್ ಅದು ಬಂತ ಅಂಡ ಆ ಟೈಮ್ ಹಿಡಿಯಕ್ಕೆ ಮಸ್ತ್ ಲೋ ಆಪರ್ ಬಟ್ ಇರ್ನ ಒಟ್ಟಿಗೆ ಇತ್ತಿನ ಹಾಕಲು ಉಂಡದೆ ಇರ ಅಂಚೆ ಸಪೋರ್ಟ್ ಮಾಡ್ತೀವಿ ಪಾಸಿಟಿವ್ ಎನರ್ಜಿ ತುಂಬ ಎನ್ನೊಟ್ಟಿಗೆ ಇತ್ತಿನ ಹಾಕಲು ಎನ್ನ ಕಾವ್ಯ ಅವಾರ್ಡ್ ಎನ್ನ ಫ್ರೆಂಡ್ಸ್ ಅವಾರ್ಡ್ ಸರ್ಕಲ್ ಟೀಮ್ ಅವಾರ್ಡ್ ಮುಕ್ಕುಲೆ ನಾನು ವಾ ಪಾಯಿಂಟ್ ಎಲ್ಲ ಲೋ ಯಾರ ಬಿಡ್ತಿದ್ದೆ ಯಾಪಣ್ಣ ನಮ್ಮ ಮುಲ್ಪರ್ದು ಮಸ್ತ್ ಕ್ಲೀನ್ ಇಲ್ಲ ದೇವರ್ಲ ಇರೇನು ಬಿಡ್ಬುಜೆ ಯಾನು ಇಂಚ ಬೈದಿನೇ ಇಮಿಡಿಯೇಟ್ಲಿ ಎನ್ನ ಅಕೌಂಟೆಡ್ ಆತು ಬೈದಿನಲ್ಲ ಉಂಡು ಗೊತ್ತಾಂಡೆ ಎರ್ನೆಲ್ಲ ತುರುವಾತು ಎನ್ನನೇ ಹಾಡು ಬರ್ತದೆ ಕರೆಕ್ಟ್ ಕರೆಕ್ಟ್
ಸೊ ಎನ್ನ ಲೈಫ್ ಇಂಚಿನ ಮಸ್ತ್ ಇನ್ಸ್ಟೆನ್ಸಸ್ ಬೈದಿನಿ ಎಂಕ್ ಎನ್ನ ಅವಿಕ ಬರ್ಪಿನೇಡ್ ದುಂಬು ಕೋವಿಡ್ ಆತೆ ನಂಗೆ ರೆಗ್ಲದಲ್ಲ ಬೇಲೆ ಇಜ್ಜತೆ ಬ್ರೋ ಅಪ್ಪಾಗ ಪೂರ ಇಲ್ಲಡತೆ ಬೇಲೆ ಓಲ್ ಪಿದೆ ಪೋಪುಂಡು ನಂಗೆ ಕಲಾವಿದರಿಗೆ ನಮ್ಮ ಪಿದೆ ಎತ್ತನ ಮಾತ್ರ ಇನ್ಕಮ್ ಕರೆಕ್ಟ್ ನಮ್ಮ ಇಲ್ಲಡ್ಕೊಳ್ಳು ನಂಗೆ ಇಲ್ಲಡ ಏರ್ ಬತ್ತದ ದಾಲ ಹೆಲ್ಪ್ ಮಾಡ್ತಾರೆ ನಿಜ ನಿಜ ಸೊ ಆ ಟೈಮ್ ಕಂಟಿನ್ಯೂಸ್ ಇಲ್ಲಡತೆ ಬ್ರೋ ಅವಿರೆಗ್ ಮಸ್ತ್ ಕಿರಿಕಿರಿ ಆವಂದಿತ್ತು ನಿಂಗೆ ಅವಂಜತ್ತಂದ್ರೆ ಕಾವ್ಯ ಪ್ರೆಗ್ನೆಂಟ್ ಕಾವ್ಯ ಪೆದ್ದೋಡು ಸೊ ಇರಡ ಎಂಡ ದಾಲೇಜ್ ಅಂಡ ಆರು ಪ್ರೆಗ್ನೆಂಟ್ ಅದು ಆಫ್ಕೋರ್ಸ್ ಎಂಡ ದಾಲೇಜ್ ಅಂಡ ಐ ವಾಸ್ ವೆರಿ ಲೋ ಅಪ್ಪ ಬಟ್ ಪಾಯಿಂಟ್ ಇರೆಗ್ ಒಂಜಿ ಬಿಲೀಫ್ ಸಿಸ್ಟಮ್ ಬಂದ ಇರೆಗ್ ಒಂಜಿ ಮಂಡೆ ಡುಪ್ಪೋಡು ನಮ್ಮ ಎರೆಗ್ಲ ಅನ್ಯಾಯ ಒಂಜಿ ಮಲ್ತಿಜ ನಮ್ಮ ಎರೆಗ್ಲ ಎರ್ನಲ ಇಂದೇನು ರಿಲೇಷನ್ಶಿಪ್ ಅವಡು ಎರೆಲ್ನ ಹಾಲು ಒಂಜಿ ಮಂತಿಜ್ಜ ನಮ್ಮ ದೇವರ ಕೈ ಬುಡ ಎರನ್ ಆಂಡ ಪೊರ್ನುಡು ಎಂಕ್ ಐದು ಬಕ್ಕ ಎಂಕ್ ದಾಲ ತಚ್ಚುಡು ದೇವರದಾಯ್ತು ಮರ ಮುಟ್ಟದು ತಚ್ಚುಡು ದೇವರ ಕೈಲ ಬತ್ತಿದ್ದೇರು ಒಂಜಿ ಎಡ್ಡ ತಂಡನು ಕೊಡ್ತೇನೆ ಅವಿಕ ಪ್ರೊಡಕ್ಷನ್ ಪನ್ಪಿನ ತಂಡ ಒಂಜಿ ತಂಡ ಅದಿಜ್ಜಿತ್ತೆ ಒಂಜಿ ಫ್ಯಾಮಿಲಿ ಆದುಂಡು ಒರಿಯಾಗ ದಾದ ಆಂಡಲ ಇರ್ನ ಪಿರೋಡು ಒಂಜಿ 4 ಜನ ಬತ್ತದ ದಾದ ಆಂಡನ್ನು ಬಂದು ಕೇನು ನಮಗೆ ಅವು ಇಂಪಾರ್ಟೆಂಟ್ ನಮ್ಮ ಫಿಲ್ಮ್ ನಮ್ಮ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಹಿಡಿದು ನಮ್ಮ ಆತ ಫಿಲ್ಮ್ ಹಿಟ್ ಆಂಡು ಈತ ಫಿಲ್ಮ್ ಹಿಟ್ ಆತನ ಇಂಪಾರ್ಟೆಂಟ್ ಅತ್ತು ಅಂಡ್ ಒಂಜಿ ತಂಡಡ್ ಎನ್ನ ಅವಿಕ ಪ್ರೊಡಕ್ಷನ್ ತಂಡಡ್ ಇನ್ನಿಕ್ಕಲ ಏರೆಗಂಡಲ್ಲ ಒಂಜಿ ಪ್ರಾಬ್ಲಮ್ ಆಂಡಲ ಐತ ಪಿರೋಡು 4 ಜನ ಬತ್ತ ಕೇನು ದಾದ ಆಂಡ ಇದಕ್ಕೆ ದಾದ ಮನ್ಪುಗ ಅಂಚಿಂದ ಒಂಜಿ ಆಸ್ತಿ ಎಂಕುಲ್ ಮಂತೊಂದು ಬೈದೆ ಕರೆಕ್ಟ್ ಸೊ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಉಂಡೆ ಸೊ ಖರ್ಚು ಬಗ್ಗೆ ಇತ್ತಿನಾನೆ ಇರ್ ಬಂಡಿಲ್ಲ ಕಾನೆ ಖರ್ಚು ಉಪ್ಪುಂಡೆ ಅವೇನು ಮತ್ತೆ ನಮ್ಮ ಬ್ಯಾಲೆನ್ಸ್ ಮಂತೊಂದು ಪೋಡು ನಮ್ಮಕ್ಕೆ ಎಂಚಿನ ಆಪುಂಡ ನಮಕ್ಕೆ ಏತ ಆಪುಂಡ ನಮ್ಮಡದು ಏತ ಆಪುಂಡ ಅವೇನು ನಮ್ಮ ಮಂತೊಂದು ಪೋಡು ಯಾನ್ ಅಂಚ ಇಂದ ಎಂಚಿನ ಮನ್ಪೇರು ಅವು ಪನ್ಪೇರ್ತೆ ಚಾಪ ಎದ್ದಷ್ಟು ಕಾಲು ಚಾಚು ಆತೆ ನಮ್ಮ ಇತ್ತಿನಿಂದಾಣ ಮನ್ಪುಗ ಎಜ್ಜಿಂದಾಣ ಮಂತೆ ಪಿರೋಂತದ ಸೊ ನಾವು ಒಂದು ನಮ್ಮ ಪ್ರೊಸೀಜರ್ ಒಕ್ಕ ಎನ್ನೊಂಜಿ ಮಸ್ತ್ ವರ್ಷದ ಉಪ್ಪುನಂಚಿನ ಒಂದು ಪಣ್ಣ ಐತ ಕಾಪಿಕಾಡ್ ಸರ್ ಪನ್ನ ಮಟ್ಟಿಗೆ ತುಳುಟು ಏರಾಂಡಲ್ಲ ಒಂಜಿ ಸಿನಿಮಾ ನಾಟಕದ ಪುದರ್ ಬಂದಿಗೆ ಫಸ್ಟ್ ಪುದರ್ ಅರ್ನ ದೆಪ್ಪು ಇರಲ್ಲ ಅವು ದೆಪ್ಪೋಡ್ಲ ದೇಪಣ್ಣ ರಾತಮಲ ಸಾಧನೆ ಮಂತಿದಿನಾರೆ ಇತ್ತ ಅರ್ನ ಲೆಗಸಿ ಉಂಡತೆ ಅವೇ ನೆಕ್ಸ್ಟ್ ಕ್ಯಾರಿ ಮನ್ಪುನು ಏರು ಪನ್ಪುನು ಒಂಜಿ ಕ್ವಶನ್ ಉಂಡು ಲೈಕ್ ಇತ್ತ ಈರು ಡ್ರಾಮಾ ಫೀಲ್ಡ್ ಐಕ್ನೇಕ ಪೂರ ಕಮ್ಮಿ ಒಂದು ಬಂದರೆ ಇಟ್ಟು ಸಿನಿಮಾಗೆ ಬೈದರ್ ಬಟ್ ಆ ಡ್ರಾಮಾದ ಚಾಪರ್ಕ ಬಂದು ತಣ್ಣ ಉಂಡತೆ ಅವೇ ನನ್ನ ಮುಂದುವರಿಸುನು ಏರು ಚಾಪರ್ಕ ತಂಡ ಪನ್ಪಿನ ಉಂಟೆ ಅವು ಒಂಜಿ ಎಂಚಿನ ಪನ್ಪೇರು ಮೈಲ್ ಸ್ಟೋನು ಗೊತ್ತಾಂಡೆ ಆ ಮೈಲ್ ಸ್ಟೋನನ್ನು ಒಂಜಿ ರಾಜೆ ಕಟ್ಟಿದ್ದೀನಿ ನಿನ್ನೆ ಅವು ಆ ರಾಜನೇ ಅವು ಆತ್ ಮೈಲ್ ಸ್ಟೋನ್ ಅದು ಉಂತೋಡೊಂದಾಂಡ ಕಾರಣ ಏರು ರಾಜನೇ ಕರೆಕ್ಟ್ ಗೊತ್ತಾಂಡೆ ಆ ರಾಜನ ರಿಪ್ಲೇಸ್ ಮನ್ಪುನಂಚಿಂದ ಕೂಡ ಒಂಜಿ ರಾಜೆ ಬರ್ಪಿನ ಮಸ್ತ್ ಡೌಟ್ ಅಂಡ್ ಆ ರಾಜೆ ಮಲ್ತಿನಂಚಿಂದ ಪುದರ್ ಉಂಡದೆ ಅವೇನು ಮೇಂಟೈನ್ ಮನ್ಪೇರೆ ಯಾನ್ ಖಂಡಿತವಾದ ಪ್ರಯತ್ನ ಮಾಡ್ಪ ಅಂಡ್ ಆ ರಾಜೆ ಕಟ್ಟಿದಿನ ಮೈಲ್ ಸ್ಟೋನ್ ಎಂಕ್ ಆರ ಎಂಚಿನ ಪುದರ್ ಬಂತದೆ ಆರ ಎಂಚಿನ ಪುದರ್ ಮಲ್ತಿದ್ದೇರು ಆರ ಎಂಚಿನ ಅಭಿಮಾನಿ ನಕ್ಲೇನು ಪಡೆಯುವಂಥದ್ದು ಅವೇನು ಶಾಶ್ವತವಾದ ದೀಪುನಂಚಿಂದ ಕೆಲಸ ಉಂಟು ಅವು ಏನು ಮಾಡ್ತಾರೆ ಆ್ಯಸ್ ಅ ಮಗೆ ಒಂದು ಆ್ಯಸ್ ಅ ಟ್ರೂ ಫ್ಯಾನ್ ಅರ್ನ ನಾನು ಖಂಡಿತ ಮಾಡ್ತಾರೆ ಏನರ್ದು ಏತ ಹಾಕೊಂಡು ಏನರ್ದು ಇಂದೇ ಮುಟ್ಟ ಹಾಕೊಂಡು ಎಕ್ಸ್ಟೆಂಟ್ ಮುಟ್ಟ ಹಾಕೊಂಡು ಯಾನ್ ಜನಕ್ಲಿನ ಏತ ಎಂಟರ್ಟೈನ್ಮೆಂಟ್ ಪರ ಹಾಕೊಂಡು ಯಾನ್ ಮಂತೊಂದು ಆತಂತೂ ಪ್ರಾಮಿಸ್ ಮಾಡ್ತ ಅಂಡ್ ಅವೇನು ಲೆಗಸಿ ಕಂಟಿನ್ಯೂ ಮನ್ಪುನಂಚಿಂದ ಆ ಒಂಜಿ ಅರ್ಹತೆಲ್ಲ ಎಂಡು ಉಂಡು ಯಾನ್ ಎನ್ಬೇಕು ಬಟ್ ಆ ಪುದರನ್ನು ಓಯೇ ರೀತಿದ ಧಕ್ಕೆ ಬರಂದಿಲ್ಲಕ ಯಾನ್ ತೂತು ಸೂಪರ್ ಇತ್ತ ಇರ್ನ ಒಂಜಿ ಸಿನಿಮಾ ಕೆರಿಯರ್ ಒಂಜಿ ಅಂದಾಜು ಒಂಜಿ 10-12 ವರ್ಷ ಆವತ್ತೆ ಎನ್ನ 12 ಇಯರ್ಸ್ ಒಂದು ಬತ್ತ ನೈಟ್ ಸುರುತ ಆಜಿ ವರ್ಷ ಪೋಯಿನ ಸ್ಪೀಡ್ ಉಂಡತೆ ಒಂಜಿ ಪೀಕ್ ಲೆವೆಲ್ ಲಾಸ್ಟ್ 4 ಇಯರ್ಸ್ ಇರುದು ಒಂಜಾತ್ ಸಿನಿಮಾ ಇರ್ನ ಎಡವುದುಂಡು ಮಸ್ತ್ ಸೋಲುಲ್ ಬೈದು ಒಂಜಿ ಆಜಿ ವರ್ಷ ಆತ್ ಸಕ್ಸಸ್ ದ ಪೀಕ್ ತೂಯಿನಾರು ಬರೋಂದು ಸಿನಿಮಾಲು ಸೋತೊಂದು ಬಂದಾಗ ಇರ್ನ ಮೈಂಡ್ ದ ಉಲೈ ಎಂಚ ರನ್ನ ಒಂದಿತ್ತು ನಾ ಫೀಲ್ ಎಂಚೆತ್ತನ ಪನ್ಲೆ ಎಂಕೆ ಸುರು ಮಸ್ತ್ ಮ್ಯಾಟ್ರ್ ಒಂದಿತ್ತು ಸುರು ಮಸ್ತ್ ಬೇಜಾರ ಒಂದಿತ್ತು ಪಂಡ ಯಾನ್ ಗ್ರಾಫ್ ವೈಸ್ ತೂಂದು ಯಾನ್ ಇರಡೆ ಕಡ್ಲ ಪಂಡ ತಿಕ್ಕಿನ ಅವಕಾಶ ಮಂತೊಂದು ತಿಕ್ಕಿನ ಅವಕಾಶ ಅಲ್ಲ ಬೊಕ್ಕ ಯಾನ್ ಗ್ರಾಫ್ ವೈಸ್ ತೂಂದಿತ್ತೆ ಎಂಕ್ ಯಾನ್ ಒಂಜಿ ಸತ ಮಂತಿನೇನು ಎಂಕ್ ಕುಡೊಂಜಿ ಸತಿ ರಿಪೀಟ್ ಮನ್ಪುನಂಚಿಂದ ದುಂಬುಲ ಎಂಕ್ ಆಸೆ ಜಾನ್ ಈಜಿನ ಎಂಕ್ ಚಂಡಿ ಕೋರಿದಂಚಿಂದ ಫಾರ್ಮುಲಾನ ಕಂತಿನ ಕುಲೆ ಕರೆಕ್ಟ್ ಎಂಕ್ ಅಂಚಿಂದ ಫಾರ್ಮುಲಾಡ್ ಸಾರ ಪಿಕ್ಚರ್ ಮನ್ಪೊಲಿ ಕಂಪ್ಲೀಟ್ ಮಾಸ್ ದೊಡ್ಡಿಗೆ ಕಾಮಿಡಿ ಮನ್ಪೆರೆ ಎಂತೆನ್ನ ಆರ್ ಕಿಂಗ್ ಅಂದ ಆಕ್ಷನ್ ಮನ್ಪೆರ ದೇವರ ದೈಟ್ ಎಂಕ್ ಎಂಚಲ ಮಂತದೆ ಆಕ್ಷನ್ ಮನಸ್ಸಿಗೆ ಎಂದ ಮನ್ಪಿನ ಎಂಕ್ ಧೈರ್ಯ ಎಂಕ್ ಅವೇನು ಎಂಕ್ ಕುಡ ರಿಪೀಟ್ ಮನ್ಪುನಂಚಿಂದ ಏನಾಡ್ದು ಆಪುಜಿ ಸೊ ಯಾನ್ ದಾದಮಂತೆ ಈ ಸಕ್ಸಸ್ ಅದ ಯಾನ್ ಅವೇನೇ ಮೇಂಟೈನ್ ಮಂತೊಂದು ಪೋತುನಾಂಡ ಡೆಫಿನೆಟ್ಲಿ ಯಾನ್ ಡೌನ್ ಟು ವೇರ್ ಇಜ್ಜಂಡ್ ನಮ್ಮ ತುಳು ಆಡಿಯನ್ಸ್ಗೆ ಎಂಚಿನ ಬೋರ್ಡ್ ಒಂದು ಪನ್ಪಿನ ಒಂಜಿ 32 ವರ್ಷ ಮನ್ಪುನಾರೆ ಗೊತ್ತು ಪೂಜಾ ಸತ್ಯ 32 ವರ್ಷ ಇರ್ದು ಜನಕ್ಲೇನು ಎಂಟರ್ಟೈನ್ಮೆಂಟ್ ಮನ್ಪುನಾರೆ ಏನನ್ ಬಿಡ್ಲೆ ನಾನು ದಾಲತ್ ಅರೇಗೊಂದು ಗೊತ್ತು ಪೂಜಾ
ಆರ ಬರೆಪುನಂಚಿನ ಸ್ಕ್ರಿಪ್ಟ್ ಆರ್ನತೆ ಮಾತ್ರ ಎಂಕುಲ್ ದಾದಮ್ ಅಂತ ಗೊತ್ತಾನೆ ಸೂರ ಈ ಎಂಕಲ್ನ ಈ ರೀತಿ ಪಂಡರತೆ ಆಫ್ಟರ್ 6 years ಬಕ್ಕದ ಸಿನಿಮಾಲೇನೆ ಈರು ಒಂಜಿ ಜಸ್ಟ್ ಕುಲೋಂದು ಬಿಕಾಸ್ ಯು ಆರ್ ಅ ವೆರಿ ಗುಡ್ ಕ್ರಿಟಿಕ್ ಹೆಂಗೆ ಗೊತ್ತಿತ್ತಿಲ್ಲಕ ನಮ್ಮ ತುಳುಟು ಈರು ಮಸ್ತ್ ಎಡ್ಡೆ ಕ್ರಿಟಿಕ್ ಈರೊಂದು ಸಿನಿಮಾನ ಕರೆಕ್ಟ್ ಅರ್ಥ ಮಂತೊಂದು ಗೊತ್ತಾನೆ ಯಾನ್ ಎರಡು ಒಂಜಿಕೇನ ಈರು ಎಂಕಲ್ನ ಸಿನಿಮಾನ ತೊಗೊಂಡು ಪೋಯಂಡ ಈರು ಎಂಕ್ ಒಂಜಿ ಪನ್ಲೆ ಐರ್ದು ಅರೆ ಮರ್ಲೆ ಇರೋದು ಬಕ್ಕ ಎಂಕಲ್ ಮಂತಿನಂಚಿಂದ ಒಂಜಿ ಸಿನಿಮಾಡ್ಲ ಕುಡೊಂಜಿ ಸಿನಿಮಾಗ ಬೇತೆನೆ ಎತ್ತು ಕರೆಕ್ಟ್ ಹಾರರ್ ಬತ್ತೊಂದು ಬರ್ತಾರೆ ಎಂಕುಲ್ ಎಕ್ಸ್ಪೆರಿಮೆಂಟ್ ಮಂತೊಂದಿತ್ತ ಕರೆಕ್ಟ್ ಎಕ್ಸ್ಪೆರಿಮೆಂಟ್ ಎಂಕ್ಲೆಗ್ ಒಂಜಿ ಎಲ್ಲೆ ಬಜೆಟ್ ಒಂದು ಫಿಲ್ಮ್ ಮನ್ಪರ ಆಸೆ ಇರ್ತದೆ ಅವನು ಒಂತೆ ಬೇತೆ ರೀತಿ ಮನ್ಪಗ ಹಾರರ್ ಟಚ್ ಐಟ್ ನಮ್ಮ ಲೆಜೆಂಡರಿ ಆರ್ಟಿಸ್ಟ್ ಏರ್ ಲೆಜೆಂಡ್ ನೋ ಹಾರ್ಡ್ ಫೀಲಿಂಗ್ಸ್ ಅಕ್ಲ ಮಿತ್ತ ಹಾರ್ಡ್ ಫೀಲಿಂಗ್ಸ್ ಅತ್ತ ಅಕ್ಲು ಇಜ್ಜಂದ ಎಂಕುಲ್ ಮನ್ಪ ಮನ್ಪಿನೆಗೆ ಎಂಕುಲ್ ಬಿದಾಡ್ದಿನ ಒಂಜಿ ಸಿನಿಮಾ ಮನ್ಪೊಲಿ ಇತ್ತೆ ಅಂಚ ಒಲ್ಲ ಆಂಡ ಎಲ್ಲೆಲ್ಲೆ ಪ್ರೊಡಕ್ಷನ್ ಹೌಸ್ ಎಡ್ಡೆ ಸ್ಕ್ರಿಪ್ಟ್ಸ್ ಅಕ್ಲು ಬರೆ ಪುನಕ್ಲು ಸತ್ಯ ಸತ್ಯ ಪಾಪ ಅಕ್ಲೆಗ್ ನಮ್ಮ ಮಲ್ಲ ಆರ್ಟಿಸ್ಟ್ನ ಎಫೋರ್ಡ್ ಮನ್ಪುನಾತಲ ಅಕ್ಲು ಬರಿಯರ್ನೆ ಬೋಡಿ ಧೈರ್ಯ ಪೂಜಿ ಇನ್ ಕೇಸ್ ಅವ್ ವರ್ಕ್ ಆನಂದಾಂಡ ಅವ್ ವರ್ಕ್ ಆತುಂಡ ಅವ್ ಆಯರ ಮಸ್ತ್ ಪಾಸಿಬಿಲಿಟೀಸ್ ಇತ್ತು ಆಯನ್ ದೊಪ್ಪರ್ಲ ಮಸ್ತ್ ಪಾಸಿಬಿಲಿಟೀಸ್ ಉಂಟು ಅವ್ ಇರೆಗೈತ ವಿಷಯ ಕ್ಲೀನ್ ಗೊತ್ತುಂಡು ಗೊತ್ತಾಂಡೆ ಸೊ ಯಾಂದದ ಮನ್ಪಿನ್ ಬಂಡ ವರ್ಕ್ ಆತುನಾಂಡ ಈ ಇಮ್ಯಾಜಿನ್ ಮನ್ಪ್ಲೆ ಏತ್ ರೈಟರ್ಸ್ ನಕ್ಲು ಏತ್ ಡೈರೆಕ್ಟರ್ಸ್ ನಕ್ಲು ಏತ್ ಆರ್ಟಿಸ್ಟ್ ನಕ್ಲು ಬೈದ್ವೇರು ಹೊಸ ಬೇರೆಗೆ ಅವಕಾಶ ಬೈದಾರೆ ಸತ್ಯ ಸತ್ಯ ಎನ್ನ ಪ್ರಾಸ್ಪೆಕ್ಟ್ ರಾಂಗ ಸತ್ಯ ಎನ್ನ ಪ್ರಾಸ್ಪೆಕ್ಟ್ ಇತ್ತೀನಿ ಏರೋಲ್ಲೇರಿಗೆ ಪನ್ಪಿನ ಫಿಲ್ಮ್ ನಮ್ಮ ಲೆಜೆಂಡರಿ ಆರ್ಟಿಸ್ಟ್ ಇಜ್ಜಂದಲ ಪಿಕ್ಚರ್ ಮನ್ಪಡೊಂದು ಎಂಕುಲು ಆ ಹಾಂಕಾರ ಹತ್ತು ಇಂಚ ಮಂತಂಡ ರೆಸ್ಪಾನ್ಸಿಬಿಲಿಟಿ ಇದೆ ತೊಂದು ಎಂಕುಲು ಗೊತ್ತಾ ಈ ಜಾನರ್ದ ಫಿಲ್ಮ್ ಆ ಸಿನಿಮಾ ಇನ್ನಿಕ್ಕಲ ಇರು ಯೂಟ್ಯೂಬ್ ಉಂಡು ಇರು ತೂಲೆ ಆಯ್ತಾ ಕಮೆಂಟ್ಸ್ ಬೈದಿನ ತೂಲೆ ಅಥವಾ ಪೋತಿನ ರೀಚ್ ತೂಲೆ ಆಲ್ಮೋಸ್ಟ್ 2.8 million 3 million ಮುಟ್ಟ ಒಂದು ಬರ್ತದೆ ಅನ್ನೊಂದು ಫುಲ್ ಮೂವಿ ಯೂಟ್ಯೂಬ್ ಸೊ ಆ ಫಿಲ್ಮ್ ಎಡ್ಡಿಜ್ಜಿಂದ ಫಿಲ್ಮ್ ಸೋತಿನತ್ತು ಆಯ್ತು ಎಂಕುಲು ಪ್ರಯತ್ನ ಬರ್ತೀನಿ ಗೊತ್ತಾಂಡೆ ಅವು ಆಯ್ ಬಕ್ಕ ಇಮಿಡಿಯೇಟ್ ಜಬರ್ದಸ್ತ್ ಶಂಕರಂ ಅಂತ ಅವು ನಮ್ಮ ಪ್ರೊಡಕ್ಷನ್ ಹತ್ತು ಫಿಲ್ಮ್ಸ್ ಪ್ರೊಡಕ್ಷನ್ ಹೋದ್ರೆ ಮಾಡ್ತೀನಿ ಆ ಫಿಲ್ಮ್ ಎಂಕ್ಲಿಗೆ ಮೇಕರ್ಸ್ ನಕುಲು ಎಂಚಿನ ಕೇಂದಿತ್ತೇರು ಇತ್ತೆ ಆ ಪ್ರೊಡ್ಯೂಸರ್ಸ್ ನಕುಲು ನಮ್ಮ ದಾದ ಮನ್ಪೆರ ಬಂತೆ ಎಕ್ಸ್ಪೆಕ್ಟ್ ಅವೇನೇ ಮಲ್ತೀನಿ ಐಟ್ ಎಂಕುಲು ಒಂಜಿ ಮಾಸ್ ಸಬ್ಜೆಕ್ಟ್ ಒಂಜಿ ಸ್ಟೋರಿ ಒಂಜಿ ಕಂಟೆಂಟ್ ಮಾಸ್ ಆಕ್ಷನ್ ಅಂಚಿಂದ ಫಿಲ್ಮ್ ವರ್ಕ್ ಆಪುಣ ಅಂದ್ರೆ ಟ್ರೈ ಮಾಡ್ದೆ ಅವು ಮುಲ್ಪ ವರ್ಕ್ ಆಯ್ಜಿ ಮೇ ಬಿ ಆ ಪಾಯಿಂಟ್ ಎಂಕುಲು ಮಾತ್ರ ಮಲ್ತೀನಿ ಎಂಕಲ್ ಪ್ರೊಡ್ಯೂಸರ್ಸ್ಗೆ ದಾದ ಬಿಡು ಅವೇನೇ ಮಲ್ತೀನಿ ಎಂಕಲ್ ಪ್ರೊಡ್ಯೂಸರ್ಸ್ ನಕಲ್ಡಿ ಇರ್ಬೋದು ಕೇಂದ್ರ ನಾವು ಫಿಲ್ಮ್ ಅಕಲ್ ಎಡ್ಡೆ ತಿಜಿ ಬಂಡ ನಾನು ಓಕೆ ಅಕ್ಲೆ ಖುಷಿ ನಾನು ಟ್ರೈ ಮಲ್ತೀನಿ ಐದು ಬಕ್ಕ ಎಂಕಲ್ ಮಲ್ತೀನಿ ಅಬತಾರ ಕರ್ಣ ಎನ್ನ ಬೇತೆ ಹೌಸ್ ಎಂದು ಎನ್ನ ಪ್ರೊಡಕ್ಷನ್ ಹೌಸ್ ಓಕೆ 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 ಅಪ್ಪಗೆ ಪಂಡತೆ ಕರ್ಣ ಎಂದು ಬಣ್ಣಗೆ ಬಡವು ದಾದಂಡಲ್ಲ ಆವಡತ್ತೆ ಅವಕಾಶ ತಿಕ್ಕೊಡ ಅವನೇ ಎನ್ನರ್ದು ಏತಾಪುಣ್ಯ ನಾವೇನು ಟ್ರೈ ಮಲ್ದೆ ಎನ್ನರ್ದು ಸಾಧ್ಯ ಐನಾತಿ ಆನೈಕ್ ಟ್ರೈ ಮಲ್ದೆ ಮನ್ಪುನಿ ಅಂಡ್ ಕೆಲ ಸತಿ ಕೆಲ ಫಿಲ್ಮ್ ಇರೆಗೆ ವರ್ಕ್ ಆಪಜೋದು ಅಲ್ಲ ಮನ್ತಾರೆ ಆಪಜಿ ಹೈಡ್ ಬಕ್ಕ ಅಬತಾರ ಮನ್ಪುನ ಹಿಡಿದು ಯಾನ್ ಪಂಡಿಲ್ಲ ಕಾನೆ ಎಂಕುಲ್ ಪೂರ ನಿಲ್ ಎಂಕುಲ್ ಪ್ರತಿ ಓರಿ ನಿಲ್ ಗೊತ್ತಾಂಡೆ ಮಲ್ಲ ಆರ್ಟಿಸ್ಟ್ ಬುಡ್ನ ಬಾಕಿದ ಪೂರೆರ್ನ ನಿಲ್ ಪೂರೆರ್ಲ ಸ್ಟ್ರಗಲ್ ಇತ್ತೇರು ಪಾಪ ಅಪ್ಪಗೆ ಎಂಕಲ್ನ ತಂಡದಾದ ಡಿಸೈನ್ ಮಾಡಿ ಒಂದು ಎಲ್ಲೇ ಮಟ್ಟದ ಫಿಲ್ಮ್ ಅನ್ಬೇಕಂತ ಅಂಡ್ ಎಲ್ಲೇ ಮಟ್ಟದ ಫಿಲ್ಮ್ ಅನ್ಪು ನೆಂಚ ಎಲ್ಲೇ ತುಳು ಫಿಲ್ಮ್ ಅಂದು ಪಂಡ ಇರೆಗೆ ಲೊಕೇಶನ್ ಚೇಂಜ್ ಆವಡು ಶಿಫ್ಟ್ ಆವಡು ಅವು ಆವಡು ಅಬತರ ಮನ್ಪುನಾಗ ಇರೆಗೆ ರಿಸ್ಟ್ರಿಕ್ಷನ್ 6 ಗಂಟೆ ಇರ್ದು ಬಕ್ಕ ಬಿದೇ ಬೈರೇಜ್ ಲಾಕ್ಡೌನ್ ಪೀಕ್ ಲಾಕ್ಡೌನ್ ಕೂಡ ಐತ ಮಿತ್ ಪ್ರೋಟೋಕಾಲ್ಸ್ ಮಾಸ್ಕ್ ಅವು ಒಂದು ಐಕೆ ಎಂಕುಲ್ ದಾದಮಂತ ಎಂಕುಲ್ ಒಂಜಿ ವೆಬ್ ಸೀರೀಸ್ ಮಲ್ಪುಗ ಒಂಜಿ ಸ್ಕ್ರಿಪ್ಟ್ ಮಲ್ತಿತ್ತ ಅಬತಾರದ ಸ್ಕ್ರಿಪ್ಟ್ ಎಂಕೋ ಎನ್ನ ಬಾರಿ ಫೇವ್ರೆಟ್ ಸ್ಕ್ರಿಪ್ಟ್ ಅಬತಾರ ಸ್ಕ್ರಿಪ್ಟ್ ಉಂಡದೆ ಭಯಂಕರ ಲಾಕಿಂಗ್ ಸ್ಕ್ರಿಪ್ಟ್ ಅವು ತೆಲ್ಪದನ್ನು ಅಬತಾರ ಸಿನಿಮಾ ಕಾಮಿಡಿ ಸೀನ್ಸ್ ಬರೋದು ಈ ಅಬತಾರ ಸಿನಿಮಾ ತುಯರ್ನ ಜನಕ್ಕೂ ಹೈಯೆಸ್ಟ್ ತೆಲ್ತದೆ ಗೊತ್ತಾಂಡೆ ಅಂಡ್ ಯಾನ್ ಓಲ್ ಪೆಟ್ಟು ತಿಂಡೆ ಗೊತ್ತಂಡೆ ಕ್ವಾಲಿಟಿ ಪೆಟ್ಟು ತಿಂಡೆ ಕರೆಕ್ಟ್ ಅವು ದಯ ಕ್ವಾಲಿಟಿ ಪೆಟ್ಟು ತಿಂಡಿ ಬಂಡ ಯಾನ್ ಅಪ್ಪಗ ಲಾಕ್ಡೌನ್ ದ ಟೈಮ್ ಥಿಯೇಟರ್ ಓಪನ್ ಆಪುಜಿ ಪನ್ಪಿನ ಎಂಕ್ಲೆಗ್ ದಾಲ ಕ್ಲೂ ಎಜ್ಜಿ ಇರೆಗ್ ಪ್ಲಾಟ್ಫಾರ್ಮ್ಸ್ ಇಜ್ಜಿ ಇರೆಗ್ ಓಲ್ಲ ಒಂಜಿ ಸುಲಿವು ಎಜ್ಜಿ ಇಂಚೆ ವರ್ಕ್ ಆಪುಣು ಬಂದ ಸಡನ್ ಅದು ಯಾನ್ ಪ್ರೊಡ್ಯೂಸರ್ ಹೋದ ಕೊಂಚ 75 ಲಕ್ಷ ಪಾಡ್ಲೆ 12 ಲಕ್ಷ ಪಾಡ್ಲೆ ಸರ್ ಯಾನೊಂದು ಪಿಕ್ಚರ್ ಮನ್ಪೆ ಪಂಡ ಈ ರೋಜಿ ಪ್ರೊಡ್ಯೂಸರ್ ಆತನ ಎದುರು ಬೈದವರ ಆತ ಅಪ್ಪಗ ನೆಕ್ಸ್ಟ್ ದಾದ ಬಂದ್ಬಿಡ ಕ್ವಶನ್ ಮಾರ್ಕ್ ಐಕ್ ನಮ್ಮ ಕೂಡಲ ಒಂಜಿ ಥಿಯೇಟರ್ ಪನ್ಪಿನ ಒಂಜಿ ಚಾನಲ್ ಓಪನ್ ಮಾಡ್ತದೆ ಐಟ್ ಸಿನಿಮಾನ ಕಂತದೆ ಕೇಬಲ್ ದ ಥ್ರೂ ಜನಕ್ಕೂ ಲೈಕ್ ಪೇ ಮಂತದ್ದು ಒಂಜಿ ಸಂಡೇದ ದಿನ ತಾನಿ ಒಂದು ಎನ್ನ ಪ್ಲಾನ್ ಇತ್ತಿ ಸಂಡೇದ ದಿನ ತಾನಿ ಇರ್ ಕೇಬಲ್ ಆಪರೇಟರ್ ಟೆಲಿವಿಷನ್ ಪ್ರೀಮಿಯರ್ ಎಸ್ ಇರ್ ನಮ್ಮ ಇಂದೆತ ಕೇಬಲ್ ಯೂಸ್ ಮಂತೊಂದಿತ್ತು ಇರ್ಲ ಬತ್ತ ಪನ್ಪಿನಿ ಸರ್ ಇಂಚ ಪಿಕ್ಚರ್ ಬರ್ಕೊಂಡು ಇರ್ ಸಬ್ಸ್ಕ್ರೈಬ್ ಮಂತನಲ್ಲ ಇರೆಗ್ ತಿಕ್ಕೊಂಡು ಫರ್ ಒಂಜಿ ಸಬ್ಸ್ಕ್ರಿಪ್ಷನ್ಗೆ 70-80 ರೂಪೀಸ್ ಒಂಜಿ ಫುಲ್ ಫಿಲ್ಮ್ ತೋಲಿ ಇಡೀ ಫ್ಯಾಮಿಲಿ ಕುಲ್ದು ತೋಲಿ ಆ ಕಾನ್ಸೆಪ್ಟ್ಗೋಸ್ಕರ ಒಂಜಿ 14 ಲಕ್ಷದ ಬಜೆಟ್ ಪತ್ತೊಂದು ಎಂಕುಲ್ ಪಿಕ್ಚರ್ ಮಂತೀನಿ ಐಕ್ ಮಸ್ತ್ ಕ್ರಿಟಿಕ್ ಬೈದಿನ ಬುಡ್ಲೆ ಮೊಕ್ಲೆ ಮೇಕಿಂಗ್ ಬರ್ಪೂಜಿ ಅವು ಮನ್ಪೂಜಿ ಮೇಕಿಂಗ್ ಬರ್ಪೂಜಿಂದ ಆ ಸಿನಿಮಾ ನಂಚ ದೇದಿನ ಒಂಜಿ ಕಲಾವಿದರಿಗೆ ಟೆಕ್ನಿಷಿಯನ್ಸ್ಗೆ ಮಾತೆರಗಳು ಒಂಜಿ ನೆರಳಾವಡು ಪನ್ಪಿನ ದೃಷ್ಟಿ ಎಂಕುಲ ಪಿಕ್ಚರ್ ಮಲ್ದಿದ್ದೀನಿ ಬಟ್ ಓಕೆ
ಎಂಕ್ ಆ ಸಿನಿಮಾ ಆತು ವರ್ಕ್ ಆಯ್ತು ಅಂಡ ದೇವ್ರ ದಯಟ್ಟು ಪ್ರೊಡ್ಯೂಸರ್ ನಕಲ್ನ ಕಾಸು ಬೈದು ಪಿರ ಬೈದನು ಆಂಡ ಆ ಎಂಕ್ ಮಂತಿದಿನಂಚಿನ ಪ್ರಯತ್ನಗೆ ಅಪ್ರಿಸಿಯೇಷನ್ ತಿಕ್ಕಿದೆ ಎಂಕ್ಲೆ ಗೊತ್ತಾಂಡ ಸತ್ಯ ಕ್ಯಾಮರಾದ ವರ್ಕದ ಬಗ್ಗೆ ಜಾಸ್ತಿ ಜನ ದಾಯ ಬತ್ತಿದಿಂದ ಪಂಡ ಎಂಕುಲ್ ಬ್ಲಾಕ್ ಮ್ಯಾಜಿಕ್ ಇಡು ಶೂಟ್ ಮಾಡಿದ್ವಿ ಬೊಕ್ಕ ಅವು ಸಿನಿಮಾ ರಾಜ ಸೌಂಡ್ಸ್ ಆಯ್ ನಡೆದು ಬೊಕ್ಕ ಬತ್ತಿ ನಡೆದ ಹತ್ರ ಜನ ಕಂಪೇರ್ ಲ ಮನ್ಪರ ರಾ ಸೌಂಡ್ ಅಂಡ್ ಲೈಟ್ಸ್ ಲಾಕ್ ಡೌನ್ ಇಡು ದುಂಬೆ ಶೂಟ್ ಆತು ನನ್ನ ಸಿ ರಾ ಸೌಂಡ್ ಅಂಡ್ ಲೈಟ್ಸ್ ಕಂಪೇರ್ ಮಲ್ಪರ ಆಪುಜಿ ಒಂಜರ ಕೊಟ್ಟಿದ ಬಜೆಟ್ ವೆಚ್ಚ ಫಿಲ್ಮ್ ಎಡ್ಡೆ ಫಿಲ್ಮ್ ಮಲ್ಲ ಫಿಲ್ಮ್ ಗೊತ್ತಾಗ್ತದೆ ಇಂದೇನು ಎಂಕುಲ್ ದಾದ ಮಂತೀನಿ ಕಂಟೆಂಟ್ ಒಂಜಿ 4 ಜನ ನಡು ಟಾಪಿನ 19 lakhs ಬಜೆಟ್ 13 ಲಕ್ಷ ಎಂಕ್ಲಿಗೆ ದಾದಿತ್ತು ಒಂಜಿ ಇಲ್ಲದ ಸರೌಂಡಿಂಗ್ ಯಾವಡು ಓಕೆ ಇಂದೇನು ಥಿಯೇಟರ್ ಕನ್ಪಿನ ಎಂಕಲ್ನ ಪ್ಲಾನ್ ಇಜ್ಜಂಡು ಖಾಲಿ ಟಿವಿ ಎಂಕಲ್ನ ಶನಿಕ್ ಪೂರ ಲಾಕ್ಡೌನ್ ಓಪನ್ ಆಂಡ್ ಎಡ್ಡೆನಾಂಡ್ ಮಸ್ತ್ ಜನಕ್ಲೆಗ್ ಐಟು ಉಪಕಾರ ವಿಷಯ ಅದು ಅಂಡ್ ಎಂಕ್ಲಿಗೆ ಅವು ಪೆಟ್ಟು ಬೂರ್ನು ಗೊತ್ತಂಡೆ ದೇಪಂಡ ಎಂಕುಲ್ ಮಂತಿದ್ದೀನಿ ಟಿವಿಗೋಸ್ಕರ ಲಾಕ್ಡೌನ್ ಆತು ನಂದಂಡ ಮಾತ್ರ ವರ್ಕ್ ಆಗ್ತದೆ ದೇಪಂಡ ಎಂಕ್ಲಿಗೆ ವಿಷನ್ ಗೊತ್ತಿಜ್ಜಂಡ ದಾದ ಓಕೆ ಎಂಕುಲ್ ಡಿಸೈಡ್ ಮಂತ ಟೀಮ್ ಇನ್ನೇನು ಎಂಕುಲ್ ರಿಲೀಸ್ ಮಲ್ಪ ರಿಲೀಸ್ ಮಂತ ಕೆಲವರಿಗೆ ಇಷ್ಟ ಅಂಡ್ ಕೆಲವರು ಕ್ವಾಲಿಟಿದ ಬಗ್ಗೆ ಬಾತೀರಿ ಇಂಚೆ ಸೊ ಎಂಕುಲ್ ಡೈರೆಕ್ಷನ್ ಗೊತ್ತಿಜ್ಜಂದೆ ಆ ಫಿಲ್ಮ್ ನಂಚೆ ದೇದಿನತ್ತು ಎಂಕ್ಲಿಗೆ ಆಪ್ಷನ್ಸ್ ಇಜ್ಜಂಡ ರಡ್ಡು ಬಿಟ್ಟು ಟ್ರ್ಯಾಕ್ ಅನ್ನು ಪತ್ತೊಂದು ರಡ್ಡು ಬಿಟ್ಟು ಬ್ರೋ ಒಂಜಿ 3 feet ಅವು ಇಂಚ ಬಿಟ್ಸ್ ಬರ್ಕೊಂಡದೆ ಅವು ಇಡೀ ರಡ್ಡು ಟ್ರ್ಯಾಕ್ ಅನ್ನು ಪತ್ತೊಂದು ನಾನು ಪಿಕ್ಚರ್ ಮಂದಿದ್ದೆ ಆ ಪಿಕ್ಚರ್ಗೆ ಫೈಟ್ ಮಾಸ್ಟರ್ ಇಜ್ಜಿ ಡ್ಯಾನ್ಸ್ ಮಾಸ್ಟರ್ ಇಜ್ಜಿ ಇರೆಗ್ ವರ್ನಸ್ ಪೂರ ಎಂಕುಲೆ ಪಾಡೊಂದು ಪೂರ ಮಂತಿದ್ದಿನ ಇರೆಗ್ ಗಿಂಬಲ್ ಇಜ್ಜಿ ಫೈಟ್ಗೆ ಕಂಪ್ರೆಸರ್ ದಾಲ್ ಇಜ್ಜಿ ಆಯ್ತಾ ಫೈಟ್ ಕಂಪೋಸಿಂಗ್ಲ ದಾದ ಮನ್ಪುಣಿ ಎಂಕುಲೆ ಮಂತೀನಿ ಎಂಕ್ಲೆಗೆ ಒಂಜಿ ಗಿಂಬಲ್ ಕಂದಿನ ವರ್ಕ್ ಆಯ್ತು ಗೊತ್ತಾಂಡೆ ಸೊ ಮಸ್ತ್ ಕನ್ಸ್ಟೆನ್ಸ್ ಇದು ಮಂತಿದ್ದೀನಿ ಮಲ್ಲೆಜ್ಜಿ ಅಂಡ್ ಎಂಕ್ ಒಂಜಿ ಬೇಜಾರು ಬಂಡ ಆ ಅಬತಾರದ ಸಬ್ಜೆಕ್ಟ್ ಉಂಡದೆ ಅವೆನ್ನ ಭಾರಿ ಇಷ್ಟದ ಸಬ್ಜೆಕ್ಟ್ ಮಸ್ತ್ ಲಾಕಿಂಗ್ ಸಬ್ಜೆಕ್ಟ್ ಗೊತ್ತಾಂಡೆ ಅವೇನೇ ಪ್ರೀತಿ ಇತ್ತಿ ನಡೆದಾತ್ರನೆ ಇವ್ರ ನಿರ್ದೇಶನಗೆ ಜಪ್ಪುನಾಗ ಫಸ್ಟ್ ಸೆಲೆಕ್ಟ್ ಮಂತಿನ ಕಂಟೆಂಟ್ ಅವೇ ಆದಿತ್ತು ಡೆಫಿನೆಟ್ಲಿ ಭಾರಿ ಇಷ್ಟದ ಕಂಟೆಂಟ್ ಅವು ಯಾನ್ ಮಿನಿ ಹಿಂಗೆ ಒಂತ ಬಜೆಟ್ ಇತ್ತು ನೋಡೋದು ಯಾನ್ ಡೆಫಿನೆಟ್ಲಿ ಯಾನ್ ಇನ್ನಿಕ್ಲ ಬಂಪೆ ಆ ಸಿನಿಮಾನ ಮಿನಿ ಯಾನ್ ಎಡ್ಡೆ ಬಜೆಟೆಡ್ ಮಲಯಾಳ ಮತ್ತು ಬೇತ ಓಲ ಲ್ಯಾಂಗ್ವೇಜ್ನ ಮಂತೆಂಡ ಮಲ್ಲ ಬ್ಲಾಕ್ ಬಸ್ಟರ್ ಆಗ್ತದೆ ಸತ್ಯ ಯಾನ್ ಇನ್ನಿಕ್ಲ ಬಂಪೆ ಆತ ಕಾನ್ಫಿಡೆನ್ಸ್ ಉಂಟು ಎಂಕ ಆ ಸಬ್ಜೆಕ್ಟಲ್ಲಿ ಅಂಚನೆ ಎಂಕಿ ರಾಪಟದ ಮಿತ್ತಲ್ಲ ಆ ಕಾನ್ಫಿಡೆನ್ಸ್ ಉಂಟು ಅಂಡ್ ರಾಪಟಗೆ ಎಂಕುಲ್ ದಾದಮಂತ ಅಫ್ಕೋರ್ಸ್ ಎಂಕಲ್ ಒಂದೇಟು ಸೋತ ಸೊ ಅವು ಎಂಕಲ್ಲ ಮಿಸ್ಟೇಕ್ ಗೊತ್ತಾಂಗ ಅವು ಜನಕ್ಲೆಗೆ ಹೆಂಗೆ ಪಂಡ್ರೆ ಆಬುಜಿ ಸೊ ಹಿಂದೇಟು ಎಂಕುಲ್ ದಾದಮಂತ ಒಂದು ಎಂಕ ಕೂಡ ಯಾನ್ ದುಂಬು ಮಂತಿನ ಎಂಗೆ ರಿಪೀಟ್ ಮನ್ಪಾರೆ ಆಪುಜಿ ಎಂಕ್ ಆ ಫಾರ್ಮುಲಾ ಅನ್ಪಿರ ಯೂಸ್ ಮಲ್ಪುಜಿ ಬಟ್ ಯಾನ್ ಪಂಡತೆ ಈ ಸಿನಿಮಾ ಎಂಚಿನ ಅಂದ ಪಂಡ ಒಂಜ್ ಎಲಿಮೆಂಟೇ ಸಿನಿಮಾ ಅಂದಾರೆ ಬಲ್ಲಿ ಇತ್ತೆ ಕಾಮಿಡಿಯೇ ಸಿನಿಮಾ ಅಂದಾರೆ ಬಲ್ಲಿ ಅತ್ ಫೈಟ್ಸೇ ಸಿನಿಮಾ ಅಂದಾರೆ ಬಲ್ಲಿ ಒಂಜಿ ಸಿನಿಮಾದುಲ ಒಂದು ಮಾತೊಪ್ಪುಂಡು ಇತ್ತೆ ನಮ್ಮ ಮಲಯಾಳಂ ಅವಡು ತಮಿಳ್ ಅವಡು ತೆಲುಗು ಪೂರ ತುಪ್ಪ ಕರೆಕ್ಟ್ ಈರ್ ಖಾಲಿ ಒಂಜೇನು ಎಕ್ಸ್ಪೆಕ್ಟ್ ಮಂತದೇ ಪೋಪುಜಾರ್ ಕರೆಕ್ಟೇ ಆ ಸಿನಿಮಾದುಲ ಈತ್ ಎಲಿಮೆಂಟ್ಸ್ ಎಲ್ಲ ಒಪ್ಪೋಡು ಸೊ ರಾಪಟ ಎಂಕಲ್ ಟೀಮ್ ಆಸ್ ಅ ಟೀಮ್ ದಾದ ಡಿಸ್ಕಸ್ ಮಾಡ್ತಾ ಬಂದ ರೈಟಿಂಗ್ ಪೂರ ಆಯ್ತು ಈ ಸಿನಿಮಾಡ್ ಬೇಸಿಕ್ಲಿ ಒಂದೊಂದು ಸಿನಿಮಾದಲ್ಲ ಕೊಪ್ಪೋಡು ಕರೆಕ್ಟ್ ಅದೇ ಇತ್ತೆ ನಮಕೊಂಜಿ ಈರೆಗ್ ಡ್ರಾಬ್ಯಾಕ್ಸ್ ಗೊತ್ತುಂಡು ಇತ್ತು ಕೆಲವು ಫಿಲ್ಮ್ ಬರ್ಕೊಂಡು ಇನ್ನೇನು ಕಾಮಿಡಿ ಮಂದಿರ ಮರ ಅಣ್ಣ ನಾಟಕದಲ್ಲಕ್ಕೆ ಜಾಸ್ತಿ ಜನಕ್ಕೂ ಪನ್ಪಿನವೇನೆ ಕರೆಕ್ಟ್ ಅದೇ ಅವು ಎಂಕಲ್ಲ ಮಿಸ್ಟೇಕ್ ಅತ್ತ ಆ್ಯಕ್ಚುಲಿ ಎಂಕಲ್ ದಾದ ಮನ್ಪ ಜನಕ್ಕಲೇನು ತೆಲ್ಪೋಡೊಂದು ಪಂಡಿನೇಕ್ ಕಾಮಿಡಿದ ಮಿತ್ತು ಕಾಮಿಡಿದ ಮಿತ್ತು ಅವು ಈಗ ನಾಟಕದಕ್ಕನೇ ಯಾಪುಂಡು ಯಾಪಣ್ಣ ನಾಟಕದ ಅಂಚನತೆ ಬಕ್ಕ ಅವು ನಾಟಕ ಅಂಚನತೆ ಕಾಮಿಡಿದ ಮಿತ್ತು ಕಾಮಿಡಿ ಲಾಸ್ಟ್ ಕೊಂಜಿ ಡೆಪ್ತ್ ಕೊರ್ಬೇಕು ಸೊ ಈ ಸಿನಿಮಾ ಮನ್ಪುಣ ಎಂಕಲ್ ದಾದ ಎಣ್ಣೆ ಬಂಡ ಈ ಪ್ರತಿ ಎಲಿಮೆಂಟ್ಸ್ ಆ ಸಿನಿಮಾದ ಪಾಠ ಆದುಪ್ಪುಡು ಅಂಡ್ ಸಿನಿಮಾ ಸ್ಪೈನಲ್ ಆದುಪ್ಪುಡು ಐಟ್ ಕಂಟೆಂಟ್ಲ ಒಂಜಿ ಪಾಠ ಆದುಪ್ಪುಡು ಕಾಮಿಡಿಲ ಒಂಜಿ ಪಾಠ ಆದುಪ್ಪುಡು ಆ್ಯಕ್ಷನ್ಲ ಒಂಜಿ ಪಾಠ ಆದುಪ್ಪುಡು ಇಮೋಷನ್ಸ್ಲ ಒಂಜಿ ಪಾಠ ಆದುಪ್ಪುಡು ಲವ್ ಐತನ ಲವ್ಲ ಒಂಜಿ ಪಾಠ ಆದುಪ್ಪುಡು ಸೊ ಒಂಜೇ ಎಲಿಮೆಂಟ್ ಇಡೀ ಫಿಲ್ಮ್ ಓವರ್ಟೇಕ್ ಮಲ್ಪರ ಪಂಪಿನ ದೃಷ್ಟಿ ರಾಪಟ ಮಂದಿರ ಸೊ ಒಂದು ಹೆಂಗೆ ಗೊತ್ತಿಜಿತ್ತೆ ಜನಕ್ಕೂ ಎಂಚ ರಿಸೀವ್ ಮಲ್ಪರ ಒಂದು ಬಟ್ ಮೇಕಿಂಗ್ ವೈಸ್ ಎಂಕ್ ದಾದ ಕ್ರಿಟಿಕಲಿ ಒಂದು ಮಂದಿರು ಅಬತಾರಾಡು ಡೈರೆಕ್ಷನ್ ಅದು ಬರ್ಪೂಜಿ ಎಂಚ ಮೇ ಬಿ ನೆಟ್ ಯಾನ್ ಎನ್ನಡ್ದು ಏತ್ ಬೆಟರ್ ಮನ್ಪರ ಆಪಣ ಆತ ಟ್ರೈ ಮಂದ ಈ ಪಿಕ್ಚರ್ ಗಿರ್ನಂತ ಪಪ್ಪನ ಸಲಹೆ ಸಹಕಾರ ಎಂಚದೆ ತೊಂದರೆ ಇದರ ಕತೆ ಬರೀತಾರೆ ಒಬ್ಬರು ಸರಿ ಎಸ್ ಸುರುತ ಸಿನಿಮಾ ಸೋತನತೆ ಸೆಕೆಂಡ್ ಸಿನಿಮಾ ಅನ್ಪುನಾಗ ಅವಳು ಒಂಜಿ ಜವಾಬ್ದಾರಿ ಜಾಸ್ತಿ ಅನ್ ಫಸ್ಟ್ ಸಿನಿಮಾ ಡೆಂಕ್ ಅವೇನು ಗೆಂದಾಯ ರಾಯ್ಜಿ ಈ ಸಿನಿಮಾಗ ಐಕ್ ದಾದ ಪ್ರಿಪರೇಷನ್ ಎಂಕ್ ಮೇಜರ್ ವಿಷಯ ಎಂಚಿನ ಅಂದ್ ಬಂಡ ಡ್ಯಾಡಿಗೆ ವೆರಿ ಕ್ಲಿಯರ್ ಕಟ್ ಆದ್ ಗೊತ್ತಿತ್ತು ಎಂಕ್ ದಾಯಿಗೆ ಟೆಕ್ನಿಕಲಿ ಅವೇನು ಅಚೀವ್ ಮಲ್ಪೇರ ಆಯ್ಜಿ ಬಂದು ಹೋಯ್ತು ಫಸ್ಟ್ ಸಿನಿಮಾ ಅಬತಾರಾಡು ಎಂಕ್ ಟೆಕ್ನಿಕಲಿ ಅಚೀವ್ ಮಲ್ಪೇರ ದಾಯಗ ಆಯ್ಜಿ ಬಂಡ ಎಂಕಲ್ ಇಕ್ವಿಪ್ಮೆಂಟ್ಸ್ ಇಜ್ಜಿ ಇಕ್ವಿಪ್ಮೆಂಟ್ಸ್ ಇತ್ತು ನಾಣ ಮಾತ್ರ ಈಗ ಎತ್ತೋ ಶಾರ್ಟ್ಸ್ ನಿತ್ತೆ
ಇತ್ತೆ ನಮ್ಮಡ ಕ್ಯಾಮರಾ ಉಂಡು ಕರೆಕ್ಟ್ ಈ ಕ್ಯಾಮರಾಡ್ ಇರೆಗ್ ಕುಲ್ದಿನ ಅಲ್ಪನೆ ಇತ್ತೆ ನಮ್ಮದೇ ತೊಂದುಲ್ಲ ಅಂಡ್ ಎರಡ ಪೂರ ಎಕ್ವಿಪ್ಮೆಂಟ್ ಕೊರಂಡ ಈರ್ ಒಂಜಿ ಬೇತನೆ ಕ್ಯಾಮರಾ ಒಂಜಿ ಮೂಲೆ ಹಿಡ್ದಿದ್ದು ಒಂಜಿ ಮೂವ್ಮೆಂಟ್ ಕಂತದ್ದು ಯು ವುಡ್ ಮೇಕ್ ಇಟ್ ಮೋರ್ ಪ್ರೆಸೆಂಟೇಬಲ್ ಕರೆಕ್ಟ್ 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 ಅದು ಎಂಡ ಆತೆ ಎಲಿಮೆಂಟ್ಸ್ ಇತ್ತಿನ ಸೇಮ್ ಎಂಕನಲ್ಲ ಬನ್ನಲ್ಲ ಎಂಕನಲ್ಲ ಬಜೆಟ್ ನನ್ನಲ್ಲ ದೊಡ್ಡ ಕ್ಯಾಮರಾ ಬಾರ್ದಲ್ಲಿ ಆಫ್ ಕೋರ್ಸ್ ಸೊ ಒಂದು ಪಾಯಿಂಟ್ ಏನ್ ಪನ್ಪಿನ್ ಸೊ ಅರೆಗ ವಿಷಯ ಗೊತ್ತು ನಾ ರಾಪಟ ಅಬತಾರ ಸಿನಿಮಾಗ ನಂಗೆ ಟೆಕ್ನಿಕಲಿ ಇದಾಗ ಅಚೀವ್ ಮಲ್ಪರಾತಿಜಿ ಮನ್ಪಿನ ಅರೆ ಗೊತ್ತು ಬಕ್ಕ ಶಾರ್ಟ್ ಕಂಪೋಸಿಂಗ್ ಅವಾರ್ಡ್ ಇಂದೇನು ಅಚೀವ್ ಮಲ್ಪುನ ಅವಾರ್ಡ್ ಅವು ಪೂರ ಸೆನ್ಸ್ ದೇವರದ ಇಟ್ಟು ನಮ್ಮ ಕೊಂತ ಗೊತ್ತು ಗೊತ್ತಲ್ಲ ಅವೇನು ನಮ್ಮ ರಾಪಟಾಡ್ ಪ್ರಯತ್ನ ಬೈದಿ ತಿರಲೆಂಜಿ ಫಿಲ್ಮ್ ತೂಪಾರದು ಒಂಜಿ ತಾರೀಕಿಗೆ ಈ ರಪ್ಪಗ ಎಂಡ ಪನ್ಲೆ ಇಂದು ಒಂಜಿ ಪ್ರಯತ್ನನೇ ಎಂಕಲ್ಲ ನಾನು ಈಡ ಪಂಡದೆ ಎಂಕಿ ಹೊರ ಮಂತಿ ಲಕ್ಕ ಕೂಡ ಮನ್ಪರ ಅವು ಎಡ್ಡೆನ ಹಾಳ ಹಿಂಗೆ ಗೊತ್ತಿಜಿ ಒಂಜತ್ತೊಂಜಿ ದಿನ ಮಾತ್ರ ಐಕೊಂಜಿ ಅಪ್ರಿಸಿಯೇಷನ್ ಬರು ಖಂಡಿತ ಖಂಡಿತ ಆನ್ಲೈನ್ಗೆ ಬರೀ ನನಗೆ ಅಬತಾರಗ್ಲ ಆತ ಮಲ್ಲ ಅಪ್ರಿಸಿಯೇಷನ್ ತಿಕ್ಕನ್ ಒಂದು ಒಂಜತ್ತೊಂಜಿ ದಿನ ಐಕೆ ಅಪ್ರಿಸಿಯೇಷನ್ ಬರು ಪನ್ಪಿನ ಧೈರ್ಯ ಎಂಕ್ ಒಂಜೊಂಜಿ ಪ್ರಯತ್ನ ಬರೋದಿಲ್ಲ ಮೇ ಬಿ ಅವ್ರ ರೆಸ್ಪಾನ್ಸಿಬಿಲಿಟಿ ಇಲ್ಲ ನಮ್ಮ ಒಂಜಿ ಬೊಳ್ಳಿ ಮೂವೀಸ್ ಬಕ್ಕ ಅವಿಕ ಪ್ರೊಡಕ್ಷನ್ ಆಲ್ಮೋಸ್ಟ್ ಒಂದು ಎನ್ಮನೆ ಪಿಕ್ಚರ್ ಕರೆಕ್ಟ್ ಕರೆಕ್ಟ್ ಸೊ ಎಂಕ್ಲಿಗೆ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಬರ್ಕೊಂಡು ಒಂಜೇ ತಲಕನೆ ಮಂತನ ಜನಕುಲ ಮನ್ಪೇರ ಅವು ಐದು ತಲಕನೆ ಮಂತಿರ್ ಮುಕ್ಳು ಸತ್ಯ ಫಸ್ಟ್ ದ ರೆಡ್ ಡೇಟ್ ಅವ್ ನಡಪುನು ಬಕ್ಕ ಬಕ್ಕ ಅವ್ರ ರೆಸ್ಪಾನ್ಸಿಬಿಲಿಟಿ ಬಿಲ್ಡ ಸತ್ಯ ಸತ್ಯ ಸೊ ಯಾ ನಾವೇನು ಮಾಡಿರ್ತೀವಿ ಮಾಡ್ತೀವಿ ಇತ್ತೆ ಮುರಣಿ ಟ್ರೈಲರ್ ರಿಲೀಸ್ ಅನ್ನಾಗ ಒಂಜಾತ ಕಮೆಂಟ್ಲೆ ಅಂತೂಯ ಅರ್ಜುನ್ ಕಾಪಿಕಡ್ ತೋಜ್ಜಿರ್ ಮಾರ ಪಿಕ್ಚರ್ ಆರ್ ಹೀರೋ ಅತ್ತ ಈ ಸಿನಿಮಾದ ಬಂಡದೊಂದು ಇತ್ತೆ ಎಂಕಲ್ ಒಂಜಾತ ಬಿಡೆ ತುನಗ ನೆಟ್ ಅನೂಪ್ ಸಾಗರ್ಲ ಉಲ್ಲಿರ್ ಇದೇ ಬಂಡ ಆರು ತುಳುಟು ಆಲ್ಮೋಸ್ಟ್ ಸುಮಾರು ಸಿನಿಮಾಲ್ ಮಂತ್ ಗೆಂದು ದಿನ ಇರ್ಲ ಒಂಜಿ ಸಕ್ಸಸ್ಫುಲ್ ಹೀರೋ ಅದು ಈತ ನಿರ್ದೇಶನದ ಜವಾಬ್ದಾರಿ ಇದೆ ಪುನಗ ಅರೇನು ಹೀರೋ ಅದು ಫಾರ್ವರ್ಡ್ ಬಂದ್ಪುನ ಆಲೋಚನೆ ಕೂಡ ಕಂಟೆಂಟ್ ಆ ಕಂಟೆಂಟ್ ಎನ್ನ ಅಗತ್ಯ ಓಲ್ಲ ತೋಜೊಂದಿಜ್ಜಾಂಡಿ ಯಾನೇ ಮನ್ಪೊಡು ಬಂದದಲ್ಲ ಒಂದು ಆ ಕಂಟೆಂಟ್ ಎನ್ನ ಯಾನ್ ಪಂಡತೆ ಎನ್ನ ಅಗತ್ಯ ಎಕಡ್ಲ ಬಂಡೆ ಒಂಜಿ ಸಿನಿಮಾಡ್ ಎನ್ನ ಅಗತ್ಯ ಏತು ಬೂರು ನಂದು ಮನ್ಪಿನ ಅನಿತ್ಯ ತೂಪೆ ಆತ ಮೆಚೋರ್ ಯಾನಾತೆ ಬಟ್ ಎನ್ನ ಅಗತ್ಯ ಅಲ್ಪ ಇಜ್ಜಂದೆ ಯಾನ್ ಒಂಜಿ ರೋಲ್ ಇತ್ತು ನಂದಾಂಡ ಅವು ಯಾನ್ ಮನ್ಪಂದೆಲ್ಲ ಆಪುಂಡು ಪನ್ಪಿನ ದೃಷ್ಟಿ ಇತ್ತು ನಂದ ಯಾನ್ ಐಕ್ ಪೋದು ದಾಲ ಪ್ರಯೋಜನ ಇಜ್ಜಿ ಕರೆಕ್ಟ್ ಐಟಿಂಕ್ ದಾಲ ಮಲ್ಲ ಆ ಫಿಲ್ಮ್ಗೆ ಆಡ್ ಆನ್ ಮನ್ಪರೆ ಆಪುಜಿ ಗೊತ್ತಂಡ ಯಾನ್ ಇತ್ತನಲ್ಲ ಉಲ್ಲೆ ಅಂದ್ ಪನ್ಪಿನ ಒಂಜಿ ಉಪ್ಪುಣ ಆತ ಸೊ ಈ ಕಂಟೆಂಟ್ ಎನ್ನ ಅಗತ್ಯ ಎಂಕ್ ಓಲ್ಲ ತೋಜಿ ಬಟ್ ಈ ಕಂಟೆಂಟೇ ಒಂಜಿ ಹೀರೋ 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 ಒಂದು ಬಂದ್ಬೋಜಿ ಒಂಜಿ ಮೇನ್ ಕ್ಯಾರೆಕ್ಟರ್ ಯಾಪಂಡ ಹೀರೋ ಒಂದು ಬನ್ನಿಗುಳ್ಳೆ ಮೇನ್ ಕ್ಯಾರೆಕ್ಟರ್ ನಾನು ಇನಿಕ್ಲೆಂಡ್ ಎನ್ನ ಮಸ್ತ್ ಬಂದ್ಪೇರು ಹೀರೋ ತುರುಂದ ಹೀರೋ ಅದ ಐಗೆ ಯಾಂದಾದ ಬಂದ್ಬಿನಿ ಗೊತ್ತಿಲ್ಲ ಯಾನ್ ಹೀರೋ ಆಡೊಂದು ಬೈದಿನ ಯಾನು ಒಂಜಿ ಆಕ್ಟರ್ ಆಡೊಂದು ಪೂರ ತರದಲ್ಲ ಮನ್ಪೋಡು ಪೂರ ತರದಲ್ಲ ಮನ್ಪೋಡು ಇಜಿನ ಯಾನ್ ಮುಗುಳ್ನಾಗ ಇಡಬಹುದು ಒಂಜಿ ಎಲ್ಲಿ ಕ್ಯಾಮಿಯೋ ಮನ್ ಅತ್ ಮಾಲ್ಗುಡಿ ಡೇಸ್ ಇಡ್ ಯಾನ್ ಕ್ಯಾಮಿಯೋ ಮನ್ಪೋಜಿ ಗೊತ್ತಾಂಡೆ ಅಲ್ಪ ಅವು ಆ್ಯಡ್ ಆನ್ ಆತನು ಯಾನ್ ಇತ್ತದು ಚಂದ ಮಾಡಿದ್ದಾರೆ ಅಂದ್ಕೊಂಡು ಗೊತ್ತಾಂಡೆ ಕರೆಕ್ಟ್ ಸೊ ಯಾನ್ ಅಂಚ ತೂತು ಮನ್ಪುನೆ ನಮಕ್ ಹೀರೋ ಪನ್ಪಿನ ಇಂಪಾರ್ಟೆಂಟ್ ಅದು ಒಂದು ಫಿಲ್ಮ್ ಕ್ಯಾರೆಕ್ಟರ್ ಪನ್ಪಿನ ಸೊ ಎನ್ನ ಫಿಲ್ಮ್ ಎನ್ನ ಅಗತ್ಯ ಎಜ್ಜಾಂಡು ಕಂಟೆಂಟೇ ಹೀರೋ ಇತ್ತು ಐಕೆ ಅಂಕಲ್ ಮಾಡ್ತಾರೆ ಸೊ ಬಟ್ ಬಿಹೈಂಡ್ ದ ಕ್ಯಾಮ್ರಾಸ್ ಆ್ಯಂಡ್ ಡೆಫಿನೆಟ್ಲಿ ಮಸ್ತ್ ವರ್ಕ್ ಮಾಡಿದೆ ಅದು ಡೈರೆಕ್ಟರ್ ಇತ್ತೆ ಟ್ರೈಲರ್ ರಿಲೀಸ್ ಏನಪ್ಪಗಲ್ಲ ಜನಕುಲು ಟ್ರೈಲರ್ ರಿಲೀಸ್ ಅಂದತಿ ಈ ಸಿನಿಮಾದ ಫಸ್ಟ್ ಕಂಟೆಂಟ್ ಬತ್ತಿನೆಲ್ಲ ಜನಕುಲು ಪನಂದುಲ್ಲೇರು ಸಚಿನ್ ಪೀರವಲ್ಲಿ ತಂದು ಬತ್ತೇರು ಮಾರೆ ಮಕ್ಳಿಗೆ ಕ್ಯಾಮರಾದ ಒಟ್ಟಿಗೆ ಪಬ್ಲಿಸಿಟಿ ಎಲ್ಲ ಫ್ರೀ ಆಂಡ್ ಸಚಿನ್ ಇದ್ದಾರೆ ಇಂಡಸ್ಟ್ರಿ ಬಿಡ್ದು ಬೋದು ಸಾಧಾರಣ 5 ವರ್ಷ ಒಂದು ಬರ್ತೇನೆ ಅರೇನು ರಿಟರ್ನ್ ಕನ್ನಪ್ಪನ ಅಂಚಿನ ಆಲೋಚನೆ ದಯಗೆ ಬೇಸಿಕಲಿ ಫಸ್ಟ್ ಆಫ್ ಆಲ್ ಒಂದು ಸ್ಟ್ರಾಟಜಿ ಅತ್ತು ಒಂದು ಬೋರ್ತನ ಯಾನ್ ಓಲ್ಲ ಬಂತೆ ದುಂಬಲ ಬಂತೆ ಯಾನ್ ಶೆಟ್ರಡಲ್ಲ ಬಂತೆ ಈ ರೇಂಕ್ ವ್ಲಾಗ್ ಮಂತಿಜ್ನೆಲ್ಲ ಬೇಜಾರಿಜ್ಜಿ ಶೆಟ್ರ ಮಾತ್ರ ವ್ಲಾಗ್ ಪಾಪ ಅರ್ನ ನುಪ್ಪದ ಬಟ್ಟಲ್ಲ ಅರ್ನ ನುಪ್ಪದ ಬಟ್ಟಲ್ಲ ಅವು ಎಂಕ್ ಇಜ್ಜಿಂದ ಬಂದ್ರೆ ಆಪಲ್ಲಿ ಗೊತ್ತಂಡೆ ಯಾನ್ ಅಲ್ಲ ಪಂತೆಲ್ಲ ಇರ್ಬೋಡ್ತು ಶೆಟ್ರಡೆ ಓಲ್ ಇಂಟರ್ವ್ಯೂ ಇಡೋಕೆ ಯಾನ್ ಬಂತೆ ಎಂಕ್ ಈರು ಆಸ್ ಅ ಟೆಕ್ನಿಷಿಯನ್ ಬೋರ್ಡು ಎಂಕಿರ್ ಮಾರ್ಕೆಟಿಂಗ್ ಬರ್ಚಿ ಬಟ್ ಅವು ಎಂಚ ಕ್ಲಿಕ್ ಆಗಿರಗಿತ ಅರ್ನ ಸಿನಿಮಾಟೋಗ್ರಫಿ ಬೋರ್ಡ್ ಬಂದ್ಪಿನ ನೀರು ದಾದ ತೂದು ಡಿಸೈಡ್ ಅಮ್ಮೇರ್ ಪೊಲೀಸ್ ಅಡ್ ಯಂಗ್ ಮಸ್ತ್ ಖುಷಿ ಆದಿತ್ತು ನಾರ್ನ ಇರಗ ಅಮ್ಮೇರ್ ಪೊಲೀಸ್ ಅಡ್ ಖುಷಿ ಆದಿತ್ತು ಬಕ ದಾಲ ಉಂಡಾರ್ನ ಆಲ್ಬಮ್ ಸಾಂಗ್ ಆ ಸಾಂಗ್ ಆರ್ ಯೂಸ್ ಎಲ್ಲೆಲ್ಲಿ ಎಕ್ವಿಪ್ಮೆಂಟ್ಸ್ ಯೂಸ್ ಮಂತದ ಆ ಕ್ವಾಲಿಟಿ ದೇದಿನ ಇಟ್ ಇಸ್ ಎಕ್ಸಲೆಂಟ್ ಈ ರೈತ ರಿಲೀಸ್ಗಳ ಮಣಿಪಾಲಕ್ಕೆ ಬೋದು ಯಾನೇ ಬೋದಿತ್ತು ಸೊ ಯಾನ್ ಅಪ್ಪಗನೆ ಡಿಸೈಡ್ ಮಲ್ತಿತ್ತಾರಡ ಎಂಕ್ ಈ ಜನ ಅಂತ ನೋಡು ಮಾರ ಎಡ್ಡ ಟೆಕ್ನಿಷಿಯನ್ ಗೊತ್ತಾಂಡೆ ಎಡ್ಡ ಟೆಕ್ನಿಷಿಯನ್ ಬಕ್ಕ ಪ್ರತಿ ಒಂಜಿ ಇಕ್ವಿಪ್ಮೆಂಟ್ ಈ ಜೋಕ್ಲೆಗ್ ಗೊಬ್ಬನ ತಿಕ್ಕಿಲ್ಲ ಕಾಜನ ಆ ಒಂಜಿ ಕ್ಯಾಮರಾ ಎಂಚಿನ ಮತ್ತ ಮನ್ಪುಲಿ ಅವನ್ ಪೂರ ಜನ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡ ಜನ ಸೊ ಅಂಚಿಂದ ಕ್ಯಾಮರಾದ ಮರಲಿತ್ತಿನ ಕುಲ್ಬೋಡು ಗೊತ್ತಾನೆ ಅಂಚಿಂದ ಮರಲೇನೆ ನಮ್ಮ ಸಚಿನ್ ಶೆಟ್ಟಿ ಅರೆಗ ಕಲ್ಪೋಡು ಪನ್ಪಿನ ಒಂಜಿ ಆಸೆ ಉಂಡು ಪ್ಲಸ್ ದಾದಂಡಲ ಒಂಜಿ ಸಾಧಿಸೋಡು ಪನ್ಪಿನ ಆಸೆ ಉಂಡು ಆ್ಯಂಡ್ ಕುಡಂಜಿ ದಾದ ಅಂತ ಪಂಡ ಎನ್ನ ಕೋ ಡೈರೆಕ್ಟರ್ ಉಳ್ಳೇರು ಸನಿಲ್ ಗುರು ಆರ್ಲ ಸಚಿನ್ ಶೆಟ್ಟರ್ನ ಬೇಲೆ ಪೂರ ತೂತೇರು ಅಂದ್ ಯಾನ್ ಗುರುಟ ಬಂಡೆ ಯಾನ್ ಗುರುಟ ಮಸ್ ಡಿಸ್ಕಸ್ ಮಾಡಿ ಗುರುಟ ಬಂಡೆ ಇಂಚೆ ಬಕ್ಕ ನಮ್ಮ ಸ್ಯಾಂಡಿಡ ಬಂಡೆ ಐಕ್ ಸ್ಯಾಂಡಿ ಬಂಡೆ ಯಾನ್ ಮಂದೆ ಮಾರ ಅರಿಗು ಮೂಜಿ 4 ಸತಿ ಕಾಲ್ ಮಂದೆ ಅದನ್ನ ಫೋನ್ ದೆಪ್ಪುಜಿ ಮಾರ ಅದು ನಿಜನಲ್ಲ ಫೋನ್ ದೆಪ್ಪುಜಿ ಐಕೆ ಬಂಡೆ ಈ ಸಲ ಟ್ರೈ ಮನ್ಪುಗ ಹೆಂಗ್ ಗೊತ್ತಿಜಿ ಫಸ್ಟ್ ಈರ್ ಮನ್ಬೆ ಬಕ್ಕ ಆದಿರ ಬಂಡೆ
ಐಕ್ ಬಕ್ಕ ಯಾನ್ ಫೋನ್ ಮಂತೆ ಇಂಚ ಪೂರ ಪಂಡೆ ಬಕ್ಕ ದುಬೈ ದಿಕ್ಕನ ಗರಡ ಸ್ಟೋರಿ ಪೂರ ಪಂಡೆ ಐ ಕ್ಯಾನ್ ಸ್ಯಾಂಡ್ ಅವತ್ತು ಪಂಡೆ ನಾನು ಪಾತೇರು ಸ್ಯಾಂಡಿ ಅರ್ಧೆಪ್ಪೇರು ಅಪ್ಪಗ ಪಾತೇರ್ದು ವೆರಿ ಕ್ಲಿಯರ್ ಆಂಡ್ ಅರೆಗ್ ಬಕ್ಕ ಅರೆಗ್ಲ ಒಂಜಿ ಇತ್ತನು ಅರೆಗ್ಲ ಸೇಮ್ ಇತ್ತನು ಅರ್ಜುನ್ ಅತ್ತತ್ತು ಅರೆಗ್ ಫಿಲ್ಮ್ಗೆ ಯಾನ್ ಮನ್ನಾಗ ದಯ ಬರೋದಿಜ್ಜನ್ ಪಂಡ ಅರೆಗ್ ಒಂಜಿ ಇತ್ತನು ಅರ್ಜುನ್ ಕಾಪಿಗಡ ಆಂಕರ್ ಮಾರೆ ಅರ್ನಾಡೆ ಕೂಡ ಏರ್ಪೋಕ್ ನಿಂತೆ ಇತ್ತ ಅವ್ ಪ್ರಾಸ್ಪೆಕ್ಟೇ ಚೇಂಜ್ ಆದಂಗ ಬಕ್ಕ ಎಡ್ಡೆ ಜಲ್ಲಪ್ಪ ಯಾರು ಸಚಿನ್ ಶೆಟ್ಟರ್ ಎಂಕಾರು ಬ್ಲಾಗ್ ಮಂತಿಜ್ನಲ್ಲ ಹೆಂಗದಲ್ಲ ಆಸ್ ಅ ಮಾರ್ಕೆಟಿಂಗ್ ವೈಸ್ ಯಾನು ಸಚಿನ್ ಶೆಟ್ಟರ್ ದೇದಿನತ್ ಅರ್ಡ ಇತ್ತಿನ ಪ್ಯೂರ್ ಟ್ಯಾಲೆಂಟ್ ಸಿನಿಮಾಟೋಗ್ರಫಿದ ಮಿತ್ತಾರೆಗೆ ಇತ್ತಿನ ಹೋಲ್ಡ್ದ ಮಿತ್ತು ಎಂಕುಲಾರೇನು ಟೀಮ್ಗೆ ನಮ್ಮ ಫಿಲ್ಮ್ಗೆ ದೇದೀನಿ ಆರು ಬ್ಲಾಗ್ ಮನ್ಪೇರು ಅರೆಡ್ದು ಹೆಂಗೆ ಮಾರ್ಕೆಟಿಂಗ್ ಸಪೋರ್ಟ್ ತಿಕ್ಕೊಂಡು ಅರೆಡ್ದು ಈ ಸಪೋರ್ಟ್ ತಿಕ್ಕೊಂಡು ನಾನು ಸತ್ಯ ಬಂದು ದೇದಿ ಇತ್ತೆ ರಾಪಾಟದ ಟ್ರೈಲರ್ ಬರ್ಪುಂಡು ಟ್ರೈಲರ್ ತುನ್ನದು ಅದನ್ನ ಒಂಜಿ ಡಿಫ್ರೆಂಟ್ ತೋಜೊಂದುಂಡು ಇತ್ತೆ ನಾರ್ಮಲ್ ಅದು ಅರವಿಂದ್ ಬೋಳರ್ ಅಂಚ ಪೊಲೀಸ್ ಡ್ರೆಸ್ ಪಾರ್ದು ಆರಾವಡು ಮೋಕುಲು ಕಾಪಿಕಾಡ್ ಸಾರ್ ಆವಡು ತಿಮ್ಮಪ್ಪು ಗೊಲ್ಲಲ್ ರಾವಡು ಅಕುಲು ಏನು ತೂತಿಜ ಆ ಒಂಜಿ ಆಲೋಚನೆ ಇದೆ ಡಿಫ್ರೆಂಟ್ ಒಂಜಿ ನೆಟ್ ತೋಪೋಡು ಅಕ್ಲೆ ನಾರ್ಮಲ್ ಆದಿತ್ತೆ ಆ ವೇಷಗಟ್ಟವನ್ನ ಒಂದೇನು ಪೂರ ಬುಡ್ದು ಬೇತೆ ಸ್ಟೈಲ್ ತೋಪೋಡು ಅನ್ನೋ ಆಲೋಚನೆ ಇದೆ ಅವು ಯಾನ್ ಪಂಡದೆ ಯಾನ್ಲ ಮಂದೆ ಅಕ್ಲೇನ್ ಪಾಪ ಬೇತೆ ಬೇತೆ ರೀತಿಡು ಒಂದು ಪೂರ ಮಲ್ದೆ ಕೋರಿ ಪೂರ ಕುಲ್ಲದ ಯಾನ್ ಮಲ್ದೆ ಯಾನ್ ಇಜ್ಜಿಂದ ಬಂದ್ಪೂಜಿ ಆ ಟೈಮ್ಗೆ ಹೊರಕ್ಕೆ ಮಂತದವೇನು ಬಕ ನಮ್ಮ ಐದು ಪಿದೆ ಬರೋದು ನೆಕ್ಸ್ಟ್ ಇತ್ತೆ ಕೆಲವರು ಇಂಚ ಪನ್ಪುನ ಕೊಲ್ಲೊಲ್ಲೆ ಇರೆಗ್ ಅಕ್ಲೆ ಮಾರೆ ಅಕ್ಲೇನೆ 4 ಜನ ಏತು ತೂಪಿನಿ ಅಕ್ಲೇನ್ ಏತು ತೂಪಿನಿ ಅವು ಯಾನ್ ಮಸ್ತ್ ಮಲ್ಲ ರಾಂಗ್ ಅಂದು ಬಂದು ಈತು ವರ್ಷದಿಂಚ ನಮ್ಮನ್ನು ಬಂಜಾರ ತೆಲುಪು ಒಂದು ತಿನ್ನಕುಲು ಈತು ವರ್ಷದಿಂಚ ಸಿನಿಮಾ ರಂಗಗೂ ಇದು ಪುದರ್ ಬರ್ರ ಕಾರಣ ಇದು ಎಂಕುಲಿ ಎಂಚಿನ ಫಿಲ್ಮ್ ಇತ್ತಿಂದ ನಾಡಲ್ಲ ತುಳು ಫಿಲ್ಮ್ ಬಲ್ಪುನ ಅಕಲ ಮೋನೆಡ್ ಅಕಲ್ನ ಪೋಸ್ಟರ್ ಇತ್ತಿನ ಜನನೇ ಬರ್ಪುಜೆ ಬಲ್ಪುನ ಒಂದು ಬಂಡ ಅಕುಲು ಈ ಇಂಡಸ್ಟ್ರಿಗೆ ಕೊಡ್ತೀನಿ ಅಂಚಿಂದ ಹಾರ್ಡ್ ವರ್ಕ್ ಈ ಇಂಡಸ್ಟ್ರಿಗೆ ಕೊಡ್ತೀನಿ ಅಂಚಿಂದ ಬೆಗರ್ ನಿದ್ರೆ ಆತ ನಿದ್ರೆ ಕಜಿರ್ದೇರ 25 ವರ್ಷ ಡ್ಯಾಡಿನ ಆಲ್ಮೋಸ್ಟ್ 35 ಇಯರ್ಸ್ ಸೊ ಆತ ಅವಿಕ್ ನಮ್ಮ ಮಸ್ತ್ ರೆಸ್ಪೆಕ್ಟ್ ಮಾಡ್ಬೋದು ಗೊತ್ತಾನೆ ಇನ್ನಿಕ ಅಕಲ್ ನಮ್ಮ ಓ ಫಿಲ್ಮ್ ಹಿಟ್ ಆಂಡಲ್ಲ ಎಸ್ ಆಫ್ಕೋರ್ಸ್ ಆ ಫಿಲ್ಮ್ದ ಸ್ಕ್ರಿಪ್ಟ್ ಪನ್ಪಿನ ವೆರಿ ಇಂಪಾರ್ಟೆಂಟ್ ಗೊತ್ತಾಂಡೆ ಐದು ತೊಟ್ಟಿಗೆ ಮೊಕ್ಕಲ್ನ ಪ್ರೆಸೆನ್ಸ್లో ఉండದೆ ನಮ್ಮ ಐಕ್ ರೆಸ್ಪೆಕ್ಟ್ ಮಲ್ಪೋಡು ಗೊತ್ತಾಂಡೆ ಅವೇನು ಆರ್ಟಿಸ್ಟ್ಲ ಅರ್ಥ ಮಂತ ನೋಡು ಸತ್ಯ ಅವಲೇ ಇಂಪಾರ್ಟೆಂಟ್ ಅವೇನು ಆರ್ಟಿಸ್ಟ್ಲ ಅರ್ಥ ಮಂತ ನೋಡು ಎನರ್ದೇ ಯಾನ್ ಇಜ್ಜಿಂದ ಪನ್ಪಿನ ಬರ್ರೆವಲ್ಲಿ ನಮ್ಮ ಪನ್ಪಿನ ಬರೋ ಮಾತೆರ್ಲ ಇತ್ತೆ ಅಂಚ ಪೂರ ಸಿನಿಮಾಡ್ಲೊಲ್ಲೆ ರಕುಲು ಅಂಡ ಪೂರ ಸಿನಿಮಾ ಕರೆಕ್ಟ್ ಸತ್ಯ ರೈಟಿಂಗ್ ಪನ್ಪಿನ ಮಸ್ತ್ ಇಂಪಾರ್ಟೆಂಟ್ ಅವು ಇತ್ತನ ಮಾತ್ರ ಒಂಜಿ ಕಲಾವಿದಗದಾಲ ಪರ್ಫಾರ್ಮ್ ಮಾಡ್ತಾರೆ ಸೊ ಎಂಕ್ ಆ ಪಾಯಿಂಟ್ ಮಸ್ತ್ ಉಂದ ಒಂದಿತ್ತು ಪಂಡ ಅಕುಲ್ ಇಜ್ಜಂದೆ ಒಂಜಿ ಸಿನಿಮಾ ಮನ್ಪೋಡು ಮಾರೆ ದಾನೆ ಹಿಟ್ ಆಬುಜ ಸೊ ಎಂಕ್ ದಾದ ಇತ್ತಿನಂದು ಪಂಡ ಅಕುಲು ಇಜ್ಜಂದೆ ಹಿಟ್ ಆಪುನ ಹಿಡ್ದಲ್ಲ ಅಕುಲು ಒಂಜಿ ಸಿನಿಮಾ ಇಜ್ಜಂದೆ ಹಿಟ್ ಆಪುನ ಹಿಡ್ದ ಅಕುಲು ಇತ್ತದ ಹಿಟ್ ಆಪುನ ಒಂದು ಡಿಫರೆನ್ಸ್ ಉಂಟು ಅಂಡ್ ಅಕುಲು ಎಂಚ ಉಪ್ಪುಡು ಪನ್ಪಿನ ನಾವು ಎಂಕುಲು ಆಸ್ ಅ ಮೇಕರ್ ಡಿಸೈಡ್ ಮಾಡ್ಬೋದು ಅಕ್ಲೆ ನೀರು ಎಂಚ ತೋಚ್ಪಾವಡು ಪನ್ಪಿನ ಈರು ಡಿಸೈಡ್ ಮಾಡ್ಬೋದು ಎಂಕುಲ್ ಡಿಸೈಡ್ ಮಾಡ್ಬೋದು ಕರೆಕ್ಟ್ ಅದೇ ಸೊ ಎಂಕುಲ್ ದಾದ ಡಿಸೈಡ್ ಮಾಡ್ತಾರೆ ಎಂಕ್ಲೆಗೆ ಈ ಆರ್ಟಿಸ್ಟ್ ಮಾತ ಬೋಡು ಕ್ಯಾರೆಕ್ಟರ್ ಫಿಲ್ಮೇ ಅಕ್ಲೇನು ಕೇನೊಂದುಂಡು ಅಕುಲು ಉಪ್ಪುನಾಗ ಅಕ್ಲೇನು ವಾರ್ ರೀತಿಡು ತೋಚ್ಪಾವಡು ಅಕಲ್ನ ಕ್ಯಾರೆಕ್ಟರೈಸೇಷನ್ ಎಂಚ ಮನ್ಪೋಡು ಅವೇನು ಎಂಕುಲು ಹೊಸ ರೀತಿರು ಮಲ್ಲ ಯಾನ್ ರಾಪಾಟ ಒಂಜಿ ರೀತಿಡು ಹೊಸತದಾಗಂದು ಪನ್ಪ ಹಿಂದೆಗೋಸ್ಕರ ನಿಕುಲು ವೈಟ್ಲ ತೂವಂದಿನ ದೇವದಾಸ್ ಕಾಪಿಗಡ ನೆಟ್ಟು ತೂಪಾರು ನಿಕುಲು ವೈಟ್ಲ ತೂವಂದಿನ ಅರವಿಂದ್ ಬೋಲರ್ನ ನೆಟ್ಟು ತೂಪಾರು ಎಸ್ ಯಾನ್ ಶೋರ್ ಬಂತ ಇತ್ತ ಬೋಜಾಮನ್ಲ ಅರ್ನ ಒಂಜಿ ಲೆವೆಲ್ ಆಫ್ ಸಟಲ್ನೆಸ್ ನೆಟ್ಟು ಬೈದನ್ ಸಾಯಿ ಮಾಮ ವಾರ್ಡ್ ಮಾತ್ರ ಅಕಲ ಮ್ಯಾನಲಿಸಮ್ ಉಂಡು ಬಟ್ ಆಸ್ ಅ ಕ್ಯಾರೆಕ್ಟರ್ ಅಕುಲು ಸಿನಿಮಾ ಉಳ್ಳೇರು ನವೀನ್ ಆಪ್ಷನ್ ಇತ್ತಂಡೆ ಅಫ್ಕೋರ್ಸ್ ನವೀನ್ ಮಾಮ ಎಂಕು ಆ ಸಿನಿಮಾದ ಮಸ್ತ್ ಮೇಜರ್ ರೋಲ್ ಇತ್ತೇರು ಪಾಪ ಅಂಡ ದಾದ ಮನ್ಪುನಿ ಎಂಕ್ಲಿಗೆ ಬಂಡ ಎಂಕುಲು ಪೂರ ಸೆಟ್ ಆದ ಆತನ ಅವು ಒಂಜಿ ಬ್ಯಾಡ್ ಲಕ್ ಪಾಪ ನವೀನ್ ಮಾಮನ ಆಕ್ಸಿಡೆಂಟ್ ಇತ್ತದು ರಾಪಾಟ ಡೆಫಿನೆಟ್ಲಿ ಉಳ್ಳೇರು ನವೀನ್ ಮಾಮನ್ ಬುಡ್ದು ಮನ್ಪುನ ಅಂಚಿಂದ ಒಂಜಿ ಆಕ್ಟರ್ನ ಬುಡ್ಪುನ ಅಂಚಿಂದ ಎಂಕ್ಲೆಗ್ ಒಂದು ಮನಸ್ಸಲ ಬರಂದು ಬಕ್ಕ ಅವು ಒಂಜಿ ಬ್ಯಾಕ್ ಸ್ಟ್ರೆಂತ್ ಯಾರು ಇರೆಗ್ ಎಂಚಿನ ರೋಲುಗಳು ಒಂಜಿ ಪರಕಾಯ ಪ್ರವೇಶ ಮಲ್ತದ ತುಳುನಾಡು ಒನ್ ಆಫ್ ದಿ ಫೇವ್ರೆಟ್ ಆರ್ಟಿಸ್ಟ್ ಬಂಡ ನವೀನ್ ಪಟೇಲ್ ಎನ್ನ ಪೂರ ರೀತಿಯ ಕ್ಯಾರೆಕ್ಟರ್ ತೂತೆ ಗೊತ್ತಾಂಡೆ ಸೊ ಆರು ಡೆಫಿನೆಟ್ಲಿ ಇತ್ತೇರು ಡೆಫಿನೆಟ್ಲಿ ಬಂಡ ಡೆಫಿನೆಟ್ಲಿ ಇತ್ತೇರು ಹೆಂಗೆ ನಿಕ್ಲ ಬೇಜಾರುಂಡು ಆರು ಇಜ್ಜಂದಿನ ಬಟ್ ಆರು ಇತ್ತೇರು ಅಂಡ ಆ ಸಿಚುವೇಶನ್ ಅಂಚೆ ಇತ್ತಾನೆ ಎಂಕ್ ಡಿಲೇ ಮನ್ಕೊಂಡು ಅಂಚಿಂದ ಎಂಕಲ್ಡ ಪರಿಸ್ಥಿತಿ ಇಜ್ಜಾಂಡು ಬಕ್ಕ ಎಂಕಲ್ಡ ಆತ ಆಪ್ಷನ್ಸ್ಲ ಇಜ್ಜಾಂಡು ಐಗೋಸ್ಕರ ಎಂಕ್ಲೆ ಮನ್ಪೋಡೆ ಆಂಡ್ ಬಟ್ ಡ್ಯೂ ರೆಸ್ಪೆಕ್ಟ್ ಎಂಕ್ ಆರು ಬೋರ್ಡ್ ಇತ್ತಾನೆ ಅಂಚ ಅವು ಅರಡಲ್ಲ ಬಂತೆ ಮಾವಡಲ್ಲ ಬಂತೆ ಸೊ ಆಫ್ಕೋರ್ಸ್ ಈ ಫಿಲ್ಮ್ಡ್ ಆಸ್ ದೇವದಾಸ್ ಕಾಪಿಕಾಡ್ ನಿಕುಲರ್ನ ಪಿಕ್ಚರ್ ತೂಪುಜ ಒಂಜಿ ಫಿಲ್ಮ್ದ ಕ್ಯಾರೆಕ್ಟರ್ ಲಕ್ಕ ತೂಪು ಆ ಡಿಫರೆನ್ಸ್ ಎಂಕುಲು ರಾಪಟಾಡ್ ಡೆಫಿನೆಟ್ಲಿ ಕಾಣ್ತು ಯಾನ್ ಈತ ಬಂದ್ರೆ 100% ಬಂತ ಒಂಜಿ ಸಿನಿಮಾಗ ಅಕಲ್ನ ಅಗತ್ಯ ಇರ್ದು ಜಾಸ್ತಿ ಅಕಲ್ ಆಸ್ ಅ ಕ್ಯಾರೆಕ್ಟರ್ ಅಗತ್ಯ ಬುಡ್ದು ಈ ಫಿಲ್ಮ್
ಅಂಚ ಸೊ ಈ ಚೇಂಜಸ್ ಎಂಕುಲು ರಾಪಟಾಡ ಮಸ್ತ್ ಪ್ರಯತ್ನ ಆಯ್ತಾ ಅವು ಆತನ ತೀರ್ ಸಿನಿಮಾದ ಬಿಸಿ ಟೂಲ್ಲರ್ ಐತ ಒಟ್ಟಿಗೆ ಪರ್ಸನಲ್ ಲೈಫ್ದಲ್ಲಿ ಬಿಸಿ ಟೂಲ್ಲರ್ ಎಂಚ ಹ್ಯಾಂಡಲ್ ಮಂತಂದ್ರೆ ಇದು ಮಗಲ್ ಬೈದಲ್ ಸೊ ಆ ಒಂಜಿ ಫೀಲ್ ಉಪ್ಪುನತ್ತೆ ಫಾದರ್ಹುಡ್ ಅಲೆಗ್ಲು ಅಂತ ಟೈಮ್ ಕೊರೋಡು ಅಲ್ನೊಟ್ಟಿಗೆ ಅಂತ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು ಬಂದು ಎಂಚ ಟೈಮ್ ಕೊರೊಂದುಲ್ಲ ಅವು ಪಂಡ ಒಂಜಿ ರೀತಿ ಲಕ್ಕಿ ಪಂಡ ಕಾವ್ಯ ಮಸ್ತ್ ಪೊರ್ಲುಡು ಕಿನ್ನಿನ್ ತೂಪಲ್ ಸೊ ಎಂಕೆಂಚ ನನ್ ಪಂಡ ಕೆಲವು ಸತಿ ಕಿನ್ನಿ ಬಂದಲೆ ಕಿನ್ನಿ ಅವು ಮಾತಿರ್ಲೈತೆ ಕಿನ್ನಿ ಆತಲ್ಲ ಅಲ್ಲಿ ಕುಡ್ಲಡಿಡಿ ಅಂಚೆ ಕಿನ್ನಿ ಆತಲ್ಲ ಸೊ ಅಲ್ಲಿ ಕಿನ್ನಿನ ಗೊಬ್ಬವನ ಪತ್ತು ನಾವೇನು ಪೂರ ತೂಪಲ್ ಸಂಪೂರ್ಣ ಜವಾಬ್ದಾರಿ ಶಿ ಮೇಕ್ ಶ್ಯೂರ್ ದಟ್ ಇತ್ತೆ ಎನ್ನ ಪ್ರೆಸೆನ್ಸ್ ಸ್ವಲ್ಪ ಇಜ್ಜಿಂದಾಂಡಲ್ಲ ಶಿಲ್ ಮೇಕ್ ಶ್ಯೂರ್ ದಟ್ ಯುನೋ ಎನ್ನ ಬಗ್ಗೆ ಅಲ್ಪ ಡಿಸ್ಕಷನ್ ಆಪಿಲಕ್ಕ ಸೊ ಮೈ ಡಾಟರ್ ಆಲ್ಸೋ ನೋಸ್ ಅಲ್ಲಿಗೆಲ್ಲ ಗೊತ್ತುಂಡು ಮೇರು ಆಫೀಸ್ ಹೋಗ್ತೀನಿ ಈ ರಲ್ಡ ಕೇಂದ್ರ ಎನಿ ಪಾಯಿಂಟ್ ಅತ್ತು ಬಾಲೆಗಿತ್ತ ಎಂಚ ನಿಕುಲ್ ಫಿಲ್ಮ್ ಅಂತ ಅರ್ಜುನ್ ಕಾಪಿಕಾಡ್ ಏರ್ ದಾದ ಪನ್ನ ಎಂಚ ಪನ್ನೊಂದುಲ್ಲರ್ ಅಲ್ಲಿಗೆ ಯಾನು ಲೈಕ್ ಪಪ್ಪ ಆಫೀಸ್ಗೆ ಪೋಂದುಲ್ಲರ್ ಪನ್ನ ಆರಿತ ಸಿನಿಮಾ ಡುಲ್ಲರಿಂದ ಬಾಲೆ ಗೊತ್ತಿಜ್ಜ ಸಿನಿಮಾ ಅದು ಅಲ್ಲಿ ಪದ್ಯ ತೂಪಲ್ಲದು ಟಿವಿ ಪದ್ಯ ಗೊತ್ತುಂಡು ಸಿನಿಮಾ ಆಕ್ಟರ್ ಪೂರ ಗೊತ್ತುಂಡು ಪೂರ ಗೊತ್ತುಂಡು ಪಂಡ ಗೊತ್ತುಂಡು ಪಂಡ ಅಲ್ಲಿಗೆ ಕಾಮನ್ ಆತಂದು ಮೇರ್ಲ ಟಿವಿ ಬರ್ಪಿರೋದು ಆತೆ ಮೇರೆ ಆಕ್ಟರ್ ಅಂಚೆ ಇಂಚ ಪಂದಲೆ ಗೊತ್ತಿಜ್ಜಿ ಮುರಣಿ ಫಿಲ್ಮ್ ತೂನಾಗಲ್ಲ ಇಂಚ ಅಂದಂದು ಸೊ ಆ ಪದ್ಯಡೆ ಬರ್ಬೇದೆ ಅಪ್ಪ ವಾ ಬೊಬ್ಬೆ ಏ ಡಾಡ ಮಾರ ಡಾಡ ಮಮ್ಮ ಒಪ್ಪ ಡಾಡ ತುಲ್ಲ ಅಂಚ ಕತೆ ಸೊ ಶಿ ಅಂಡರ್ಸ್ಟ್ಯಾಂಡ್ಸ್ ಬಕ್ಕ ನಮ್ಮ ಆಬ್ಸೆನ್ಸ್ ಇರಲಿ ನಮ್ಮ ಬಗ್ಗೆ ಅಲ್ಪ ಡಿಸ್ಕಷನ್ ಆನಂದ ನಮ್ಮ ಇಂಪಾರ್ಟೆನ್ಸ್ ಒಪ್ಪುಂಡು ನಾನು ಬಿಕಾಸ್ ಆಲ್ ದ ಟೈಮ್ ನಂಗೆ ಇಡೀ ದಿನ ಇಲ್ಲಾಡ್ಲು ಒಪ್ಪರ್ ಆಪಿಜಿ ಆಯ್ತು ಪೂರ ಕ್ರೆಡಿಟ್ಸ್ ಮಿಸ್ಸಸ್ಗೆ ಆಫ್ಕೋರ್ಸ್ ಅಲ್ಲಿಗೆ ಹೋಗ್ಕೊಂಡು ಅವು ಪೂರ ಅಲ್ಲಿ ಉಪ್ಪುನಂಚಿಂದ ರೀತಿ ಕಿನ್ನಿ ಅಲ್ಲೇನು ಬೆಳಪವನಂಚಿಂದ ರೀತಿ ಎನ್ನ ಐಕ್ ಕಾಂಟ್ರಿಬ್ಯೂಷನ್ ಮಸ್ತ್ ಒಂತೆ ಬಟ್ ಅಲ್ಲ ಮಲ್ಲ ಕಾಂಟ್ರಿಬ್ಯೂಷನ್ ಉಂಟು ಬುಕ್ಕೊಂಜಿ ಒಂಜಿ ವೀಡಿಯೋ ತೀ ಅವೇನಿಲ್ಲ ಪಪ್ಪಡಲಕ್ಕೆ ಎಂದೆ ಎಂಚ ಪನ್ನಗೆ ತೀರ್ ಪೂಜೆ ಮಂತಂದು ಪುನಃ ಬರ್ತದೆ ಕೈ ಮುಗಿ ಒಂದು ಉಂತನ ದೇವರನ ನಾಮ ಪನ್ಪಿನ ಪುರ ಅವಳ ಮಿಸ್ಸಸ್ ಪಂದು ಆಫ್ಕೋರ್ಸ್ ಅಂದಂದು ಅಲ್ಲಿಗಿತ್ತೆ ಜಪ್ಪಾನಾಗ ಬತ್ತನಾಗ ಅವಡು ಕಾರಡು ಪೋನಾಗ ಅವಡು ದೇವರನ ಬದ್ಯಾನೆ ಅವು ಪಂಡ ಇತ್ತೆ ಅರಿಗಿರಿ ನಂದಿನಿ ಬಕ್ಕ ಅಚ್ಯುತಂ ಕೇಶವಂ ಬಕ್ಕ ವಕ್ರತುಂಡ ಒಂದು ಪೂರ ಅಲ್ಲಿ ಕ್ಲೀನ್ ಪನ್ಪಲ್ ಅವು ಇಟ್ಸ್ ಆಲ್ ಬಿಕಾಸ್ ಆಫ್ ಕಾವ್ಯ ಅವು ಎಂಕುಲು ಏರ್ಲ ಕಲ್ಪದಿನಕ್ಕೆ ಆ್ಯಂಡ್ ಅವು ಎಂಬಂಡದೆ ಆ ಟೈಮ್ದ ವೈಸ್ ಎಸ್ ಆಫ್ಕೋರ್ಸ್ ಒಂದು ಕಮ್ಮಿ ಟೈಮೇ ಕೊರೊಂದುಲೈತೆ ನಮ್ಮ ರಿಲೀಸ್ ಫಿಲ್ಮ್ ಅಂತ ಪಂಡಾಗ ಆಫ್ಕೋರ್ಸ್ ಒಂದು ಕಮ್ಮಿ ಟೈಮೇ ಇಜಿನ ಎಂಕುಲು ಮ್ಯಾಕ್ಸಿಮಮ್ ಟೈಮ್ ಸ್ಪೆಂಡ್ ಮನ್ಪರೆ ಟ್ರೈ ಮನ್ಪನ್ನೊಟ್ಟಿಗೆ ಅಂಚ ಎಸ್ ಇತ್ತೆ ನಮ್ಮ ರಾಪಟದ ವಿಷಯ ಇಡಲ್ಲ ಓವರ್ ಆಕ್ಟರ್ಸ್ ನಕಲ್ ನಂಜಿ ವಿಷಯ ಪನ್ಲೈತೆ ಅನುಪುಲ್ಲಿರು ನಿರೀಕ್ಷೆ ಒಲ್ಲಿರು ಭೋಜಣ್ಣಲ್ಲಿರು ಅರವಿಂದ್ ಅಣ್ಣಲ್ಲಿರು ಬೊಕ್ಕ ಒರಿದಿನ ಆಕ್ಟರ್ನಾಗ ಬಗ್ಗೆ ಅಕ್ಕಲನೊಟ್ಟಿಗೆ ಈ ಸಿನಿಮಾದ ಒಂದು ಸ್ಪೆಷಲ್ ಜರ್ನಿ ಆಸ್ ಅ ಡೈರೆಕ್ಟರ್ ಈ ಸಿನಿಮಾಡ್ ಎಂಕುಲು ಎಂಚಿನ ಪ್ರಯತ್ನ ಬೈದ ಅಂದ್ ಪಂಡ ಅಕ್ಲೇನು ಆಸ್ ಅ ಕ್ಯಾರೆಕ್ಟರ್ ಬೇಲೆ ಮನ್ಪರೆ ಟ್ರೈ ಮಲ್ದ ಅಕಲ್ನ ಪರ್ಫಾರ್ಮೆನ್ಸಸ್ ಇಡು ಅಕಲ್ ನಾರ್ಮಲ್ ಪರ್ಫಾರ್ಮೆನ್ಸ್ ಇಡಲ್ಲ ಅಕಲ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ದೇಪರ ಎಂಕುಲು ಪ್ರಯತ್ನ ಬೈದ ಇನಿ ಮುಟ್ಟ ಅಕ್ಲೇನು ತೂವೊಂದಿನ ಕ್ಯಾರೆಕ್ಟರ್ಸ್ ಆವಡ್ ಇನಿ ಮುಟ್ಟ ಹಾಕಲು ಮನ್ಪಂದಿನ ಪರ್ಫಾರ್ಮೆನ್ಸ್ ಆವಡ್ ಇನಿ ಮುಟ್ಟ ಹಾಕಲು ಮನ್ಪಂದಿನ ಟೈಮಿಂಗ್ಸ್ ಆವಡ್ ಅವೇನ್ ದೆಪ್ಪರ ಟ್ರೈ ಮಾಡಲ್ಲ ಸೊ ಆಸ್ ಅ ಡೈರೆಕ್ಟರ್ ಎಂಕ್ಲಿಗೆ ಒಂದು ಮಸ್ತ್ ಸ್ಪೆಷಲ್ ಇತ್ತು ಬಕ್ಕ ಈ ವಿಷನ್ ಅವು ಎಂಕ್ ಒರಿಯಾಗತ್ತು ಎನ್ನ ಇಡೀ ಟೀಮ್ಗೆ ಇತ್ತು ಎನ್ನ ಇಡೀ ಟೀಮ್ಗೆ ಒಂದು ವಿಷನ್ ಕ್ಲೀನ್ ಇತ್ತು ಪಂಡ ಎಂಕುಲು ಮನ್ಪುನ ಸಿನಿಮಾ ಬಾಕಿದ ವಾ ಸಿನಿಮಾದಲ್ಲ ಈ ಟೈಪ್ ಡಿಫ್ರೆಂಟ್ ಉಪ್ಪು ಹುಡುಗೊಂಡು ಸೊ ಅಂಚ ವಿಷನ್ ಉಪ್ಪುನಗೊಂಡದು ಈಗ ಅಚೀವ್ ಮಲ್ಪರ ಈಸಿ ಸೊ ಎಂಕ್ಲಿಗೆ ಮಸ್ತ್ ಖುಷಿ ಆವಂದಿತ್ತು ಬೇಲೆ ಮನ್ಪರೆ ಸೆಟ್ಟಿಡ್ಲ ಮಸ್ತ್ ಗಮ್ಮತ್ ಮಲ್ದ ಎಂಜಾಯ್ ಎಸ್ ಆಫ್ ಕೋರ್ಸ್ ಈ ಫಿಲ್ಮ್ ಮನ್ಪರೆ ಎಂಕ್ಲಿಗೆ ಮಸ್ತ್ ಬಂಗಲ್ ಇತ್ತು ಝೀರೋಡ್ ಸ್ಟಾರ್ಟ್ ಮಾಡ್ತೀನಿ ಈ ಫಿಲ್ಮ್ ಐತೆ ಸ್ಟೋರಿ ಏನಿರಿಗೆ ಕೊಡೋರ ಪಂತ ಎಂಕುಲು ಈ ಫಿಲ್ಮ್ ಸ್ಟಾರ್ಟ್ ಮಾಡ್ಬಂದಾಗ ಝೀರೋಡ್ ಇತ್ತ ಗೊತ್ತಾಂಡೆ ಅಲ್ಪರ್ದು ಮಲ್ತಿದ್ದೀನಿ ಫಿಲ್ಮ್ ಒಂದು ಈ ಫಿಲ್ಮು ಆ ರೀತಿಗೆ ಎಂಕ್ಲೇನು ಕೈ ಪತ್ತನು ಜನಕ್ಲಿಗೆ ಎಂಜಾಯ್ ಇಷ್ಟ ಆಗ್ಬಿಡೋದು ಗೊತ್ತಿತ್ತು ಬಟ್ ಈ ಫಿಲ್ಮ್ ಮೇಕಿಂಗ್ ಪ್ರೋಸೆಸ್ ಎಂಕುಲು ಮಸ್ತ್ ಎಂಜಾಯ್ ಮಾಡೋದು ಇತ್ತೆ ಅಬ್ಬತ್ತಾರಡ್ದು ರಾಪಟಕ್ಕೆ ಬರೆಯಾರಣ ಈರ್ ಏತ್ ಅಪ್ಗ್ರೇಡ್ ಆತಾರೆ ಈ ಸಿನಿಮಾ ಬಂದ್ಲ ಈರ್ ದಾದ ಕಲ್ತಾರ ಹೊಸತ್ತು ಯಾನ್ ತುಲೆ ಯಾನ್ ಪಂಡತಿರಡ ಪ್ರತಿ ಫೇಲಿಯರ್ ಇಡಲ ಕಲ್ಪೋಡಿರು ಪ್ರತಿ ಸಕ್ಸಸ್ ಇಡ್ಲ ಕಲ್ಪೋಡು ಸಕ್ಸಸ್ ತರಕ್ಕೆ ಹೋಯರ ಬಲ್ಲಿ ಫೇಲಿಯರ್ ಇರೇನು ತಿರ್ತು ಬಾಟ್ರವೆ ಒಂದು ಯಾನ್ ಯೋಚನೆ ಮನ್ಪುನಂತ ಯಾನ್ ಅಬ್ಬತ್ತಾರ ಫೈನಾನ್ಷಿಯಲಿ ಏನ ಪ್ರೊಡ್ಯೂಸರ್ಗೆ ದಲ್ಲ ತೊಂದರೆ ಕೊಡ್ತೀವಿ ಆಂಡ ಎಂಕ್ ಆಸ್ ಅ ಟೆಕ್ನಿಷಿಯನ್ ಎಂಕ್ ಕೇಂದ್ರ ತಿಕ್ಕಿದಿನ ಅಂಚಿಂದ ಕೆಲವು ವಿಷಯ ಹೆಂಗೆ ಗೊತ್ತಿತ್ತು ನಾವು ದಾಯಗ ಅಂಚಾತನ ಎಂಕ್ ರೀಸನ್ಸ್ ಕೊರ್ರೆ ಆಪಿಜಿ ಬಟ್ ಯಾನ್ ಐಟೊಂಜಿ ಕಲ್ತೆ ದಾದ ಅಂದ ಪಂಡ ಆಫ್ಕೋರ್ಸ್ ಇತ್ತು ನಮ್ಮ ಅಪ್ಡೇಟ್ ಆತಿನಂಚಿಂದ ಪ್ರಪಂಚಡ್ ಈತ ಮಾತ ಬೇತೆ ಬೇತೆ ಇಂಡಸ್ಟ್ರಿದ ಫಿಲ್ಮ್ ತೂನಾಗ ಈ ಫಿಲ್ಮ್ದ ಇಂಡಸ್ಟ್ರಿ ನಾವು ಎಕ್ಸ್ಪೆಕ್ಟ್ ಮಾಡ್ತೇವೆ ಸೊ ಈರ್ ಒಂಜಿ ಲೆವೆಲ್ ಹಿಡಿದು ತೀರ್ತು ಬರ್ರೆ ಬಲ್ಲಿ ಬಂದಿನ ಐಟ್ ಕಲ್ತೆ ಕರೆಕ್ಟ್ ಆತೆ ಮೇ ಬಿ ಈ ಸಿನಿಮಾಡ್ಲ ಸಕ್ಸಸ್ ಆಂಡಲೆ ಏನೊಂಜಿ ಕಲ್ಪೆ ಅಥವಾ ಜನಕ್ಲಿಗೆ ಅವರೇಜ್ ಇಷ್ಟ ಆಂಡಲೆ ಏನೊಂಜಿ ಕಲ್ಪೆ ಸೊ ಹೆಂಗದಲ್ಲ ಐಟ್ ಮಲ್ಲ ಅಪ್ಡೇಷನ್ ಅಂದ ಒಂದಿಜ್ಜಿ ಯಾನ್ ಪ್ರತಿ ಪ್ರೋಸೆಸ್ಲ ಕಲ್ಪೊಂದು ಬರೋದಿಲ್ಲ ಸೊ ಆತ ಏನು ಪನ್ನೊಂದಿಲ್ಲ ಎನ್ನ ತೆಲಿಕೆದ ಬುಳ್ಳಿ ಹಿಡಿದು ಇನ್ನಿ ಮುಟ್ಟ ಯಾನ್ ಪ್ರತಿ ಫಿಲ್ಮ್ ಹಿಡ್ದಲ್ಲ ಒಂಜತ್ತೊಂಜಿ ವಿಷಯನ ಕಲ್ತೊಂದು ಬರೋದಿಲ್ಲ ವೆದರ್ ಇಫ್ ಇಟ್ ಇಸ್ ಇನ್ ಫಿಲ್ಮ್ಸ್ ಆರ್ ವೆದರ್ ಇಟ್ ಇಸ್ ಇನ್ ಮೈ ರಿಯಲ್ ಲೈಫ್ ಓಕೆ ಕಲ್ತೊಂದಿಲ್ಲ
ಎಸ್ ಡಿಸೆಂಬರ್ ಫಸ್ಟ್ ಸಿನಿಮಾ ರಿಲೀಸ್ ಆಗೊಂಡು ಆ್ಯಸ್ ಅ ಡೈರೆಕ್ಟರ್ ಅದು ಈ ರೀತಿ ಎಕ್ಸೈಟೆಡ್ ಅದುಲ್ಲ ಇದು ತುಳುನಾಡದ ಜನಕ್ಲಿಗೆ ತೋಪವನಿ ಪನ್ನಾಗ ನಮ್ಮಂಜಿ ಇಲ್ಲದ ಊರ್ದಕ್ಲಿಗೆ ತೋಪವನನ್ನು ಪನ್ಪಿನ ಇರ್ನವುಲ ಎಂಚ ಪೋಡಿಗಂಡ ನರ್ವಸ್ನೆಸ್ ಉನ್ನ ಖುಷಿಟೆ ಉಳ್ಳಾರ ಎಂಕ್ ಪ್ರತಿ ಫಿಲ್ಮ್ ರಿಲೀಸ್ ಆನಾಗಲ್ಲ ಹಾಕೊಂಡು ಪಂಡ ಜನಕಲು ಅವು ಎಂಚಿನ ಆ ಫಿಲ್ಮ್ದ ರಿಸಲ್ಟ್ ಬಗ್ಗೆ ಆತು ಜನಕ್ಲಿಗೆ ಎಂಚ ಇಷ್ಟ ಹಾಕೊಂಡು ಪಂಡ ನಮ್ಮನ ಎಕ್ಸ್ಪೆಕ್ಟೇಷನ್ ದೀದುಪ್ಪು ಅಂಚಿನ ಯಾತ್ ಕ್ರೌಡ್ ಉಪ್ಪೆ ಅಕ್ಲಿಗೆ ಎಂಚ ಹಾಕೊಂಡು ಪನ್ಪಿನ ಒಂಜಿ ಮನಸ್ಸು ಉಂದುಪ್ಪುಂಡು ಪೋಡಿಗೆ ಪಕ್ಕ ಒಂಜಿ ಜೆನ್ವಿನ್ ಎಫರ್ಟ್ ಇಂದೆಟ್ ದಾಲ ಪ್ರತಿ ಫಿಲ್ಮ್ಲ ಪ್ರತಿಯೊರನೆಲ್ಲ ಜೆನ್ವಿನ್ ಎಫರ್ಟ್ ಸೊ ಆಸ್ ಅ ಡೈರೆಕ್ಟರ್ ಒಂದೊಂಜಿ ಮಸ್ತ್ ಜೆನ್ವಿನ್ ಎಫರ್ಟ್ ಆಸ್ ಅ ಟೀಮ್ ಒಂದೊಂಜಿ ಮಲ್ಲ ಎಫರ್ಟ್ ಎಂಕಲ್ನ ದಾಪಂಡ ನೆತ್ತ ಸ್ಟೋರಿ ಇಂದೆತ್ತ ಪಿರೋದ ಸ್ಟೋರಿ ಎನ್ನ ಟೀಮ್ ದಾಕ್ಲೆಗೆ ಮಾತ್ರ ಗೊತ್ತು ಏತ್ ಬಂಗ ಎತ್ತಂಡು ಏತ್ ಕಡೆಟ್ ಎಂಕುಲು ಮಾತೆರ್ಲ ಲೋ ಏತ್ ಬೇಜಾರಾತಂದು ಏತ್ ಖುಷಿ ಇತ್ತಂದು ಇನ್ನು ಮಾತ್ರ ನಮ್ಮ ಟೀಮ್ ದಾಕ್ಲೆ ಮಾತಾ ಗೊತ್ತು ಪಿದೇಡ್ತುನಾಗ ಮಾತಾ ಕಲರ್ಫುಲ್ ತೋಜುಂಡು ಆಡ ಒಂಜಿ ಫಿಲ್ಮನ್ ಒಂಜಿ ಮಟ್ಟಕ್ಕೆ ಬತ್ತದು ಇನ್ನು ಮನ್ಪೋಡೊಂದು ಐತ ಪಿರೋಡ್ ಏತ್ ಬಂಗ ಉಂಡು ಪಂಡದ ಎಂಕ್ಲೆ ಮಾತ್ರ ಗೊತ್ತು ಸೊ ಯಾ ನಾನು ಮಸ್ತ್ ಎಕ್ಸೈಟೆಡ್ ಅದಿಲ್ಲ ಆ್ಯಂಡ್ ಈ ಮೂಲಕ ಎನ್ನ ಪ್ರೊಡ್ಯೂಸರ್ಗೆ ಥ್ಯಾಂಕ್ಸ್ ಮಾಡೋಡು ಎನ್ನ 10 ಜನ ಪ್ರೊಡ್ಯೂಸರ್ಸ್ ಸೊ 10 ಜನ ಪ್ರೊಡ್ಯೂಸರ್ಸ್ಲ ಅಕ್ಕಲ್ನ ಮಾತಾ ಎಂಕ್ಲೆಗೆ ಸಪೋರ್ಟನ್ನು ಕೊಡ್ತೇರಿ ಸೊ ಸುಖ ದಾದಾಪುಂಡು ಎಕ್ಸೈಟೆಡ್ ಉಲ್ಲೆ ಮಾತ್ರ ಎಸ್ ಫೈನಲಿ ನಮ್ಮ ತುಳುನಾಡದ ಜನತೆಗೆ ಇರ್ನ ಮನಸ್ಸಿನ ಮಾತು ಯಾನು ಒಂದೇ ಬಂದ್ಬಿನಿ ಈತನೇಟ ಒಂಜಿ ಕಲಾವಿದೆ ಅದು ಎಂಕ್ ಮಸ್ತ್ ಮೋಕೆನ್ ಕೊಡ್ತಾರೆ ಯಾನ್ ಮನ್ಪುನಂಚಿಂದ ಬೇಲೆಗೆ ಮನ್ಪುನಂಚಿಂದ ಆ್ಯಕ್ಟಿಂಗ್ ಗಾವಡು ಯಾನ್ ಪಂತಿನಂಚಿಂದ ಪದ್ಯ ಗಾವಡು ಮಸ್ತ್ ಮೋಕೆನ್ ಕೊಡ್ತಾರೆ ಈ ಸತಿ ಈವನ್ ಡೈರೆಕ್ಷನ್ದಲ್ಲ ಒಂಜಿ ಪ್ರಾಮಿಸ್ ಆದ ಮನ್ಪೆ ಅಂದ ಪಂಡ ಡೆಫಿನೆಟ್ಲಿ ನಿಕ್ಲೆಗ್ ಯಾನ್ ಒಂಜಿ ನಿರಾಶೆ ಮಲ್ಪುಜಿ ಎಡ್ಡೆ ರೀತಿದನೇ ಎಂಕುಲು ಒಂಜಿ ಫಿಲ್ಮ್ನ ಕನೆದ ಸಿನಿಮ್ಯಾಟಿಕ್ ವೈಸ್ ಕಂದ ಸೊ ಮಾತೆರ್ಲ ನಿಕಲ್ನ ಫ್ಯಾಮಿಲಿ ಸಮೇತ ದಯಪಂಡ ರಾಪಟ ಸಿನಿಮಾ ಯು ಸರ್ಟಿಫಿಕೇಟ್ ಉಪ್ಪುನಂಚಿನ ಸಿನಿಮಾ ಕ್ಲೀನ್ ದಾಲ ಕಟ್ ಒಂಜಿ ಸಿಂಗಲ್ ಕಟ್ ಇಜ್ಜೆ ಎಂಕಲ್ನ ಫಿಲ್ಮ್ ಸೊ ಯು ಸರ್ಟಿಫಿಕೇಟ್ ಅಂತ ಪಂಡಾಗ ನಿಕುಲು ಇಮ್ಯಾಜಿನ್ ಮನ್ಪೋಲಿ ಒಂಜಿ ಓ ರೀತಿದ ಬೊರ್ಚಾಂದಿನ ಕಾಮಿಡಿ ಆವಡ್ ಅತ್ತ ಬೊರ್ಚಾಂದಿನ ಸೀನ್ ಆವಡ್ ಅತ್ತ ಸಮಾಜಗ ಬೊರ್ಚಾಂದಿನಂಚಿಂದ ಸಂದೇಶನ ಕೊರ್ಪಿನಂಚಿನ ಸಿನಿಮಾ ಅತ್ತೆ ಒಂಜಿ ಫ್ಯಾಮಿಲಿ ಸಮೇತ ಬತ್ತದ ಸಿನಿಮಾ ತೂಪಿನಂಚಿನ ಸಿನಿಮಾ ಆಯ್ತು ಒಟ್ಟಿಗೆ ನಮ್ಮ ಇತ್ತದ ಸಮಾಜಗ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನಂಚಿಂದ ವೆರಿ ಇಂಪಾರ್ಟೆಂಟ್ ಅವು ಅಗತ್ಯವಾಯಿನ ವಸ್ತು ನಮ್ಮ ತುಳುತ ಆಡಿಯನ್ಸ್ಗೆ ಮಸ್ತ್ ಅಗತ್ಯವಾಯಿನ ವಸ್ತುದ ಒಂಜಿ ಮೆಸೇಜನ್ನು ಕೊಡ್ತಾ ಆ ಮೆಸೇಜ್ ಜನಕ್ಲಿಗೆ ಇಷ್ಟ ಆನಂದಾಂಡ ಡೆಫಿನೆಟ್ಲಿ ಸಿನಿಮಾ ಲಾತ ಇಷ್ಟ ಮಾತೆರ್ಲ ಬಲೆ ಸಿನಿಮಾ ಅಂತಲೇ ಎಸ್ ಈತು ಪೊರ್ತು ನಿಕುಲು ಅರ್ಜುನ್ ಕಾಪಿಕಾಡ್ ಮೆರ್ನ ಲೈಫ್ದ ಕತೆ ಐತ ಒಟ್ಟಿಗೆ ರಾಪಟ ಸಿನಿಮಾದ ಮೇಕಿಂಗ್ದ ಕತೆಯನ್ನೆಲ್ಲ ಕೇಂಡರು ನಮಕ್ ನೀ ಸಂದರ್ಶನ ಮನ್ಪೆರೆ ಜಾಗೇನು ಒಂಜಿ ಲೊಕೇಶನ್ ಪಾರ್ಟ್ನರ್ ಅದು ಕೊರ್ನಂಚಿನ ಫ್ಲೋ ಹೋಟೆಲ್ ದಕ್ಲೆಗೆ ಎಂಗುಲು ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಅಂಚೆನೆ ಅಣ್ಣ ಇರು ಬತ್ತಿನ ಕಿರೆಗೆ ಮಲ್ಲ ಥ್ಯಾಂಕ್ಸ್ ಇನ್ನು ಸ್ಪೆಷಲ್ ಅದು ಇರ್ನ ಫ್ಯಾನ್ಸ್ಲ ಅಂದು ಅಂಚೆನೆ ಈ ಒಂಜಿ ನಮ್ಮತ್ತ ಪ್ರೋಗ್ರಾಮ್ಗೆ ಈರು ಬರೋನುಲ್ಲರಂದು ಗೊತ್ತಾನಾಗ ಕುಡ್ಲದ ಪರಿಶುದ್ಧ ಮರದ ಗಾಣದ ಎಣ್ಣೆ ಪಂಡದು ಬಿಜೈ ದಲ್ಪುನ ಓಕೆ ಅಕುಲು 2 ಜನ ಇಂಜಿನಿಯರಿಂಗ್ ಕಲ್ತಿದ್ದಿನ ಯೋಗೇರ್ನಕುಲು ಸೇರಿದು ಜನಕ್ಲೆಗ್ ಆರ್ಗ್ಯಾನಿಕ್ ಪ್ರಾಡಕ್ಟನ್ನು ಕೊರೋಡು ರಾಸಾಯನಿಕ ರಹಿತ ವಸ್ತುಲಿನ ಕೊರೋಡು ಬಂದ ಉದ್ದೇಶ ಇರೋದ್ರ ಇದಾಗ ಒಂದು ಗಿಫ್ಟನ್ನು ಗಡಪುರ್ದೇರು ಶುದ್ಧವೈನಂಚಿನ ಜೇನು ತುಪ್ಪ ಅಂಚನೆ ತಾರೆದ ಎಣ್ಣೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಜಾಗೇರಿ ಪೌಡರ್ ಅಂಚನೆ ಬಾಲೆಗ್ ಮಸಾಜ್ ಮನ್ಪರೆ ಆಲ್ಮಂಡ್ ಆಯಿಲ್ ಥ್ಯಾಂಕ್ ಯು ಸೋ ಮಚ್ ಇಟ್ ರಿಯಲಿ ಮೀನ್ಸ್ ಅ ಲಾಟ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಲೈಕ್ ನಮ್ಮ ಇಂಚಿನ ಪರಿಶುದ್ಧ ಗಾಣದ ಎಣ್ಣೆ ಮಕ್ಳಿಗೆ ಮಾತಾಡಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಮಸ್ತ್ ಎಡ್ಡೆ ವಿಷನ್ ರಡ್ಜಂತ ವಿಷನ್ ಒಂದು ಮಲ್ಲ ಮಟ್ಟಕ್ಕೆ ಬೋಡಂದು ಅನ್ಕೇನೆ ಎಸ್ ಈತ್ ಪೋರ್ತಿ ನಿಕುಲು ವಿಡಿಯೋ ತೂಯರ್ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಪನ್ನೊಂದು ಅಣ್ಣ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಬತ್ತಿನಕ್ಕೋಸ್ಕರ ಕೊಡೋರಿ ಇರೇಕು ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್ ಎಂಕೊಂದು ಅವಕಾಶ ಕೊರ್ನಾಗ ಥ್ಯಾಂಕ್ ಯು ಕಾರ್ಯಕ್ರಮ ತೊಗಿನಂಚಿನ ಪ್ರತಿಯೊರಿಲ್ಲ ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅಡೆ ಮುಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್